पुष्प लेकर प्रणाम कर लेंगे। ओम नमो भगवते कुंकूर्माय धरा धर धुरंधराय नमः। धरा धर धुरंधराय नमः। 12 बजकर 44 मिनट 8 सेकंड। कूर्मशिलायै नमः। पुष्प लेकर छोड़ दिया जाए, फिर जल लेकर। 12 बजकर 44 मिनट 8 सेकंड। अनेन पूजनेन कूर्मशिला प्रीयताम, कूर्म प्रीयताम न मम, कूर्मश्च प्रीयताम न मम। बोलिए कच्छप रूप भगवान की, वराह रूप भगवान की, मत्स्य रूप भगवान की, दशावतार रूप भगवान की जय। जय श्री सीताराम। कूर्मशिला पर नवरत्न जड़ित पंचधातु निर्मित कमल पुष्प सहित गंध पुष्पाक्षत जपे विनियोग है। अस्मद्देशस्य सर्व संकट हरणार्थे जपे विनियोग है। ओम ओम ओंकार रूपं त्रिहमिति च परं जत्स्वरूपं तुरीयम् त्रैगुण्यातीतनीलं कलयति मनसस्तेजसिन्दूरमूर्तिं योगीन्द्रैर्ब्रह्मरन्ध्रे सकलगुणमयं श्रीहरेन्द्रेण सङ्गं गङ्गं गङ्गं गणेशं गजमुखमभितो व्यापकं चिन्तयं ते। सलील सिंघल। बं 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 विघ्नराजं भजति निजभुजे दक्षिणे न्यस्तशुण्डं क्रं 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 क्रोधमुद्रा दलितरिपुबलं कल्पवृक्षस्य मूले दं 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 दन्तमेकं दधति मुनिमुखं कामधेन्वानिषेव्यं धं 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 धारयं तं धनदमतिधियं सिद्धिबुद्धिद्वितीयं तुं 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 तुङ्गरूपं गगनपथिगतं व्याप्नुवन्तं दिगन्तान् क्लीं क्लीं क्लीङ्कारनाथं गलितमदमिलल्लोलमत्तालिमालम् ह्रीं ह्रीं ह्रीङ्कारपिङ्गं सकलमुरिवरध्येयमुण्डं च शुण्डं श्रीं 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 शयं तं सकलनिधिकुलं नौमि हेरम्बबिम्बम् लों लों लोङ्कारमाद्यं प्रणविमिव पदं मन्त्रमुक्तावलीनां शुद्धं विघ्नेशबीजं शशिकरसदृशं योगिनां ध्यानगम्यम् दण्डं दण्डावरूपं दलितभवभयं सूर्यकोटिप्रकाशं जं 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 जज्ञनाथं जपति मुनिवरो पाशमभ्यन्तरं च हुं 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 हेमवर्णं श्रुतिगणितगुणं शूर्पकर्णं कृपालुं ध्येयं सूर्यस्य बिम्बं ह्युरसि च विलसत्सर्पजज्ञोपवीतं स्वाहा हुं फट नमोऽन्तष्ठ ठठ सहिते पल्लवे सेव्यमानं मन्त्राणां सप्तकोटिप्रगुणितमहिमाधारमीशं प्रपद्ये। पूर्वं पीठं त्रिकोणं तदुपरि रुचिरं पूर्वपत्रं पवित्रं यस्योर्ध्वं शुद्धरेखा वसुदलकमलं स्वतेजश्चतुस्रं मध्ये हुङ्कारबीजं तदनु भगवतः स्वाङ्गषट्कं षडस्रे अष्टौ शक्तिस्सिद्धिर्बहुलगणपतिर्विष्टरश्चाष्टकं च धर्माद्यष्टौ प्रसिद्धा दश दिशि विदिता वा ध्वजाल्यः कपालं तस्य क्षेत्रादिनाथं मुनिकुलमखिलं मन्त्रमुद्रामहेशम् एवं जो भक्तियुक्तो जपति गणपतिं पुष्पधूपाक्षताद्यैर्नैवेद्यैर्मोदकानां स्तुतिजुतविलसद्गीतवादित्रनादैः राजानस्तस्य भृत्या इव जुवति कुलं दासवत् सर्वदास्ते लक्ष्मीः सर्वाङ्गयुक्ता शयति च सदनं किङ्कराः सर्वलोकाः पुत्राः पुत्र्यः पवित्रा रणभुवि विजये द्योतवादेऽपि वीरो यस्येषो विघ्नराजो निवसति हृदये भक्तिभाग्यस्य रुद्रः। भगवान श्री राम की कुल देवी भगवती कालिका हैं। परसों पूजन हुआ है उनका, तो हम भगवती कालिका भगवान की कुल देवी का ध्यान कर लें। और यह श्री दुर्गा सप्तशती का कवच है अथवा संपूर्ण जितने भी संप्रदाय हैं सबके लिए यह महाकवच है। इसका नित्य ही पाठ करना चाहिए सबको यथाशक्ति। कहीं उनके ऊपर कोई क्षति नहीं, कोई आशंका नहीं आ सकती है। भगवान की कृपा है, मूल कवच है। 4 श्लोक हैं मात्र, छोटे छोटे। ओम शूलेन पाहि नो दे करपल्लव संगेन तैरस्मान् रक्ष सर्वतः। बोलिए महाकाली माता की, महालक्ष्मी माता की, महासरस्वती माता की, दुर्गा माता की, कात्यायनी माता की, कुल देवता की, हर हर महादेव। पुष्प को चढ़ा दिया जाए। समय क्या? अभी कितना समय? श्री राम जय जय राम, श्री राम जय जय राम। सब कोई कीर्तन कर ले 1 मिनट भगवान का मंगल में। 4 मिनट हैं, अच्छा है भगवान का। हिरण्यवर्णां हरिणे सुवर्णरजतस्रजां चन्द्रां हिरण्मयीं लक्ष्मीं जातवेदो म आवह ताम आवह जातवेदो लक्ष्मीमदपगामिनीं यस्यां हिरण्यं विन्देयं कामस्वं पुरुषानः अश्वपूर्वां रथमध्यां हस्तिनादप्रबोधिनीं श्रियं देवीमुपह्वये श्रीर्मा देवेदुषां तां सोऽस्मितां हिरण्यप्राकारामागां ज्वलन्तीं तृप्तां तर्पयन्तीं पद्मे स्थितां पद्मवर्णां तामिहोपह्वयेद्रियां चन्द्रां प्रभासां यशसा ज्वलन्तीं श्रियं लोके देवदुष्टामुदारां तां पद्मनीमिं शरणमहं प्रपद्ये अलक्ष्मीर्मे नश्यतां त्वां वृणे। आदित्यवर्णे तपसो विजातो वनस्पतिस्तव वृक्षो बिल्वः तस्य फलानि तपसा नुदन्तु मायान्तराजाश्च वाशा अलक्ष्मीः उपैतु मां देवसखः कीर्तिश्च मणिना सह प्रादुर्भूतोऽस्मि राष्ट्रेऽस्मिन् कीर्तिमिद्धिं ददातु मे। क्षुद्विपासामलां ज्येष्ठामलक्ष्मीं नाशयाम्यहम् अभूतिं समृद्धिं च सर्वान् निर्णुत मे गृहात्। गन्धद्वारां दुराधर्षां नित्यपुष्टां करीषिणीम् ईश्वरीं सर्वभूतानां ताभिहोपवये श्रियां मनसः काममाकोटिं वाचः सत्यमसेमहे पशूनां रूपमन्नस्य श्रीधिशयतां कर्दमेन प्रजा भूता मयि सम्भव कर्दम श्रियं वासय मे कुले मातरं पद्ममालिनीम् आपसृजन्त स्निग्धानि चिक्ले तव समे गृहे न च देवीं मातरं श्रियं वासय मे कुले। आर्द्रां पुष्करिणीं पुष्टिं पिङ्गलां पद्ममालिनीं चन्द्रां हिरण्मयीं लक्ष्मीं जातवेदो म आवह आर्द्रां यत्कर्णीं यष्टिं सुवर्णां हेममालिनीं सूर्यां हिरण्मयीं लक्ष्मीं जातवेदो म आवह तां म आवह जातवेदो लक्ष्मीमरपगामिनीं यस्यां हिरण्यं प्रभूतं गावो नास्योऽस्मान् विन्देयं पुरुषानः यः शुचिः प्रयतो भूत्वा जुह्यानाजमन्वः सूक्तं च श्रीरामसततं जपे। पद्मानने पद्म ओरो पद्माक्षे पद्मसंभवे तन्मे भजसि पद्माक्षे येन सौख्यं लभाम्यहम्। अश्वदाय गोदाय धनदाय महाधने धनं मे जोषतां देवि सर्वकामांश्च देहि मे। पुत्रपात्रधनं धान्यं हस्त्यश्वादिगवेरथं प्रजानां भवसि माता आयुष्मन्तं करोतु मे। धनमग्निर्धनं वायुर्धनं यो धनं वसुः धनमग्निर्बृहस्पतिर्वरुणं धनमश्विन वैनतेय सोमं पिब सोमं पिबतु वृत्रः सोमं धनस्य सोमिनो मह्यं ददातु सोमिनः। दधातो विष्वे देव स एह बाधय तमों प्रतिष्ठ एताः शिलाः सुप्रतिष्ठिताः सन्तु। की जय। श्री राम जय राम जय जय राम। प्रभु से पुष्प से आरती करवा लो। पुष्प से थाली में एक दीजिए। ये जो पट दिख रहा है प्लेट धातु की, ये कांची कामकोटि पीठ के शंकराचार्य जी ने लिखकर भेजी है। आज के शिलान्यास का सारा वर्णन इसमें है, लेकिन उन्होंने इसमें किसी का नाम नहीं लिखा है। ओम चंद्रादित्यो च धरणे विद्युदग्निस्तथैव च त्वमेव सर्वज्योतिंसि आतिथ्यं प्रतिगृह्यतां पुष्पातिथ्यं समर्पयामि। ॐ भूर्भुवः स्वः गणपत्याद्यावाहित गणपत्यादि पूजित देवताभ्यो नमः। द्योः शान्तिरन्तरिक्षगुं शान्तिः पृथिवी शान्तिरापः शान्तिरोषधयः शान्तिः वनस्पतयः शान्तिर्विश्वे देवाः शान्तिर्ब्रह्म शान्तिः सर्वगुं शान्तिः शान्तिरेव शान्तिः सामा शान्तिरेधि। अंजलि अंजलिबद्ध होकर के पुष्पांजलि देंगे। ॐ नाना सुगंधि पुष्पाणि यथा कालोद्भवानि च पुष्पांजलिर्मया दत्तो गृहाण परमेश्वरी। मंत्र पुष्पांजलिं समर्पयामि। ॐ शिलायै नमः। एक परिक्रमा कर लेंगे। ॐ पदे पदे जा परिपूजकेभ्यः सद्योऽश्वमेधादिफलम् तां सर्वपापक्षयहेतुभूतां प्रदक्षिणान्ते परितः करोमि। ॐ पदे पदे जा परिपूजके। Thank you. ಕೃಷ್ಣನ ಪೂರ ಅವತಾರ. ಮರ್ಯಾದ ಪುರುಷೋತ್ತಮ ಜನ್ಮ ಬತ್ತಿನೇ ರಾಮೆ. ಸಂಪೂರ್ಣ ಅವತಾರ ಒಂದು ಕೃಷ್ಣನ ಲೆಪ್ಪು, ಮಹಾವಿಷ್ಣುವಿನ ಸಂಪೂರ್ಣ ಅವತಾರ ಕೃಷ್ಣನ. ಇಂಚ ದೇಶ ರಾಷ್ಟ್ರ ಪ್ರಪಂಚ ಇಂಚ ಉಪ್ಪೋಡು ಒಂದು ತೋಜದ ಕೊರ್ನೆ ರಾಮೆ. ಅಂಚ ಉಪ್ಪೋಡು ಅಂಡೆ ಇಂಚಿನ ಮಲ್ಪೋಡು ಒಂದು ತೋಜದ ಕೊರ್ನೆ ಕೃಷ್ಣ. ಒಂಜಿ ನ್ಯಾಯದ ಸಾಧಿಡೇ ಬೋದು ಇಡೀ ವಿಶ್ವ ನಾಯಕ ಆದ ಮೇರೆನೆ ಮರ್ಯಾದ ಪುರುಷೋತ್ತಮ ಆದ ಮೇರೆನೆ ರಾಮ. ಆ ರಾಮನ ರಾಜ್ಯ ಸ್ಥಾಪನೆ ಮಂದಿನೇ ಕೃಷ್ಣ. ಇಂಚ ಒಂಜಿ ಪೂತ ತೋಟೋಟು ಹುಟ್ಟುದಿನಂಚಿನ ಪಂತಿ ಕಜವು ಉಂಡು ಅವಿನ ಪೂರ ನಿವಾರಣೆ ಮತ್ತು ಭೂತ ತೋಟನೇ ವೃಂದಾವನನೇ ಆವಡು ಪನ್ಪಿನ ರೀತಿಯ ಕೆಲಸ ಮಾಡ್ತೀನಿ. ಈ ಭಗವಂತ ಸ್ವರೂಪಿಲು ಆ ನಂಗೆ ಪೂರ್ಣಾನುಗ್ರಹ ಕೊರಡು. ಕೃಷ್ಣನ ದ್ವಾಪರ ಯುಗಟು ವಾ ಕೆಲಸನ ಮಲ್ತೆ ಅದನ್ನು ಜಗದ್ರಕ್ಷಣ ಪಾದಗರ್ಪಣೆ ಪಡೆದು ಎನ್ನುವುದು ఆయన ಸೇವೆಯನ್ನು ನಿರಂತರ ನಮ್ಮ ಸೌಭಾಗ್ಯ ಕೊರಡು ಪ್ರಾರ್ಥನೆ. ನಾರಾಯಣ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತಥೋ ಜಯಂ ವ್ಯಾಸಂ ವಸಿಷ್ಠತಾರಂ ಶಕ್ತೇ ಬೋಧಕೃತಂ ವಿಷ್ಣು ಪರಾಶರಾತ್ಮಜಂ ವಂದೇ ಮಹೇಶ್ವರ. ಅಯೋಧ್ಯ ಭೂಮಿ ಪೂಜನ ಕಾರ್ಯಕ್ರಮದ ಸಲುವಾದ ಭಜನಾ ಸತ್ಸಂಗ ನೇರ ಪ್ರಸಾರ ಕಾರ್ಯಕ್ರಮ ಅಂಜನೆ ಕರಸೇವಕರಿಗೆ ಗುರುತಿಸುವ ಕಾರ್ಯಕ್ರಮ ಹಮ್ಮಿಕೊಂಡದ. ಇನ್ನು ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಒರ್ಮ ಮುತ್ತುಲು ಒರ್ಮ ಒಂಜಿ ಭಟ್ರು ಬರ್ಪೇರು ಒರ್ಮ ಜನ ಕರಸೇವಕರು ನಮ್ಮ ನಮ್ಮೊಟ್ಟಿಗೆ ಉಳ್ಳೇರು. ಮುಗಳ ಪರಿಚಯ ಸುರುಕಾದ ಕರುಣಾಕರ್ ಕಾಣ ಕರ್ಣನ್ನೇ ಜಾತ ಪರಿಚಯ ವರದರಾಜ್ ಕೋಣಾಜ ಧರ್ಮಪಾಲ ಶೆಟ್ಟಿಗಾರ್ ಇಂಗ್ಲು ಗುಂಡಾನೆ ಅನ್ಕೊಂಡ ಧರ್ಮಪಾಲ ಶೆಟ್ಟಿಗಾರ್ ಸುಧಾಕರ್ ಆಚಾರ್ಯ ಪಾವು ಜಯರಾಮ್ ರೈ ಪಾವು ಕುಮಾರಸ್ವಾಮಿ ಮ್ಯಾಂಗ್ಳೂರು. ಕಾರ್ಯಕ್ರಮದ ಪ್ರತಿಯೊಂದು ಗೊತ್ತುಂಡು ಭೂಮಿ ಪೂಜನಾ ಕಾರ್ಯಕ್ರಮದ ಪೂರರೆಗ್ಲ ಇಡೀ ಹಿಂದೂ ಸಮಾಜಕ್ಕೆ ವಿಜಯೋತ್ಸವ. ಈ ಕಾರ್ಯಕ್ರಮದ ಬಗ್ಗೆ ಒಂದು 5 ನಿಮಿಷ ಪ್ರಸ್ತಾವನೆ ಮಕ್ಕಳಲ್ಲೇ ನಮ್ಮ ಸಂಪ್ರದಾಯನ ರಾಜೇಶ್ ಶೆಟ್ಟಿ ಪಜೀರ್. बोलो श्री रामचंद्र महाराज की, बोलो श्री रामचंद्र महाराज की, बोलो श्री रामचंद्र महाराज की ಜೈ ಶ್ರೀರಾಮ್. ಆತ್ಮೀಯ ಬಂಧುಗಳೇ, ನಮ್ಮ ಮಾತ ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯ ನಮ್ಮ ಪುಣ್ಯಾತ್ಮೆ ಅವೇತೋ ಶತಮಾನದ ಬಾಕಿ ಇದ್ದ ಈ ದೇಶದ ಈ ಮಣ್ಣದ ಅಸ್ಮಿಯತೆ ಬಂದ ರಾಮಾವಡು ಕೃಷ್ಣಾವಡು ಮುಕ್ಲೇನು ಎನ್ನೆ ಅಂದ್ರೆ ನಮ್ಮ ಮೂಲ ಇಚ್ಛೆ ಸನಾತನ ಹಿಂದೂ ಧರ್ಮ ಈ ದೇಶದ ಮಣ್ಣದ ತಿರ್ಲು ಉಂಡು ನಂಟ ಅವ್ರು ರಾಮ ಜನ್ಮಭೂಮಿದ ಶ್ರೀರಾಮಚಂದ್ರ ದೇವರನ್ನ ಅಥವಾ ಶ್ರೀಕೃಷ್ಣ ಭಗವಾನ್ನ ಮುಕ್ಲೇನು ನಮ್ಮ ನೆನಪಂದೆ ನಮ್ಮ ಹಿಂದುತ್ವ ಎನ್ನಿಯರೆ ಸಾಧ್ಯನೇ ಇಚ್ಛೆ. ಭಗವಾನ್ ವಿಷ್ಣುನ 10 ಅವತಾರಗಳಲ್ಲಿ ಒಂದೊಂದೇ ಅವತಾರ ಶ್ರೀರಾಮನ ಅಂಚನೆ ಶ್ರೀಕೃಷ್ಣನ ಮತ್ಸ್ಯ ಕೂರ್ಮ ವರಹ ನರಸಿಂಹ ವಾಮನ ಪರಶುರಾಮ ರಾಮ ಕೃಷ್ಣ ಬುದ್ಧ ಕಲ್ಕಿ ಅವತಾರ ಅದು ಬಂಪ. ಭಗವಾನ್ ಶ್ರೀ ವಿಷ್ಣುದೇವರೇ ಬೇರೆ ಬೇರೆ ರೂಪಡು ಬರ್ತದೆ ಈ ಮಣ್ಣು ಅವತಾರ ಮಂತನಂಚಿನ ಪುಣ್ಯಾತ್ಮರೇ ಐಟೆ ಶ್ರೀರಾಮನ ಅವತಾರ ತ್ರೇತಾಯುಗ ಅದು ಬಂಪ. ಬಹುಶಃ ಅಯೋಧ್ಯದ ರಾಮ ಮಂದಿರ ಬೇರೆ ಬೇರೆ ಕಾರಣಡು ಐದಮಿತ್ತು ಆಕ್ರಮಣ ಆದ ಆ ಮಣ್ಣು ಕೂಡ ಶ್ರೀರಾಮ ದೇವರನ್ನ ಭವ್ಯವಾದ ಮಂದಿರ ನಿರ್ಮಾಣ ಆವಡು ಆ ಮುಖೇನ ಭಾರತದ ನಮ್ಮ ಸನಾತನ ಹಿಂದೂ ಧರ್ಮದ ಉಳಿ ಆವಡು ಅಂತ ಉದ್ದೇಶಗಳು ಅವೇತೋ ಲಕ್ಷ ಲಕ್ಷ ಜನ I ಕರಿನ 500-600 ವರ್ಷಗಳು ನೆಕ್ಕಬೋಟದ ಬಲಿದಾನ ಆಯಿತು. ಶ್ರೀರಾಮನ ಭವ್ಯ ಮಂದಿರ ನಿರ್ಮಾಣ ಮಾಡುವ ಉದ್ದೇಶಗಳು ಅವಳಿದ್ದನಂಚಿನ ವಿವಾದಿತ ಕಟ್ಟಡನ್ನು ನಿರ್ನಾಮ ಮಂತದೆ ಅವೇಟ್ ಶ್ರೀರಾಮನ ಭವ್ಯ ಮಂದಿರ ನಿರ್ಮಾಣ ಅವಳು ಪಡೆದು ಕರಸೇವೆ ಮಂತನಂಚಿನ ಅವೇತೋ ಸ್ವಯಂ ಸೇವಕರು ನಮ್ಮ ಹಿಂದೂ ಧರ್ಮದ ಭವ್ಯ ಮಂದಿರ ನಿರ್ಮಾಣಕ್ಕೆ ಬೋಡಾದ ಹಳ್ಳಿ ಹಳ್ಳಿ ನಡೆ ಆನೆ ಆ ಅಯೋಧ್ಯೆ ನಿರ್ಮಾಣ ಆಪನಂಚಿನ ರಾಮ ಮಂದಿರಕ್ಕೆ ಬೋಡಾದ ಇಟ್ಟಿಗೆ ಆರಾಧನೆ ಮಂತದ್ದು ಪೂಜೆ ಮಂತದೆ ಹಳ್ಳಿ ಹಳ್ಳಿ ಒಂದು ಸ್ವಯಂ ಸೇವಕರು ಅಡಿಗೆ ಎತ್ತ ಮಂಚಿನ ವ್ಯವಸ್ಥೆಗೆ ಕರಸೇವೆ ಮಂತದೆ ಆ ಮುಖೇನ ಈ ದೇವಸ್ಥಾನ ನಿರ್ಮಾಣ ಆವಡು ಅಂತ ನಮ್ಮ ಪ್ರಯತ್ನ ಮಂತ ಬಂಗಾಣ ಸ್ವತಂತ್ರ ದಿಕ್ಕಿನ ಮಂಡಪ ತಿಕ್ಕಲೆಗೆ ಐದು ಬ್ರಿಟಿಷರ ಮಗಲ ಡಚ್ಚರ ಫ್ರೆಂಚರ ಬೇರೆ ಬೇರೆ ಈ ದೇಶದ ಆಳ್ವಿಕೆ ಮಾಡ್ತಾರೆ. ಆಡ ಸ್ವತಂತ್ರ ದಿಕ್ಕಿನ ಒಂದು ಮಕ್ಕಳ ಈತ ಬಂಗ ದಾರಿ ಆನಂದ ಮಾಡ್ದಂಡ ನಮ್ಮೈಟೇ ಕೆಲವೊಂದು ಬುದ್ಧಿಜೀವಿನಾಗಲಿ ನಾಸ್ತಿಕ ವರ್ಗದಾಗಲಿ ರಾಮನ ಅಸ್ತಿತ್ವನೇ ಇಚ್ಛೆಯನ್ನು ಮಂಡೇರು. ಇನಿ ರಾಮನ ವಿರುದ್ಧ ಕೋರ್ಟ್ಗೆ ಹೋದು ಅಫಿದಾವಿಟ್ ಮತ್ತು ಕೋರ್ಟ್ ವಾದ ಮಲ್ತಿರೋದಂಡ ಕಪಿಲ್ ಸಿಬಲ್ ದಕ್ಷಿಣ ವಕೀಲರನ್ನಾಗಲಿ ಪತ್ತೊಂದು ವಾದ ಮಲ್ತಿರೋದಂಡ ಈಗ ಕಾರಣ ಹಿಂದೂನಾಗಲಿ ಆಯ್ತು ವಿರೋಧ ಮಾಡ್ತೇವೆ. ನಂಗೆ ಮಾತ್ರ ಗೊತ್ತುಪ್ಪು ಆನಿದ ದಿನಟು ಬಹುಶಃ ನಮ್ಮ ಕರಸೇವನಾಗಲಿ ಉಳ್ಳೇದು. ಉತ್ತರ ಪ್ರದೇಶದ ಮುಲಾಯಂ ಸಿಂಗ್ ಯಾದವ್ನ ಆಡಳಿತ ಇರ್ತದೆ. ಆ ಸಂದರ್ಭಗಳು ಮಾನ್ಯ ಲಾಲಕೃಷ್ಣ ಅಡ್ವಾಣಿನ ನೇತೃತ್ವದ ಭವ್ಯವಾದ ಸೋಮನಾಥ ಮಂದಿರದ್ದು ರಥಯಾತ್ರೆ ಬಿಡಾಡಲಿ ನಂಗೆ ಮಾತ್ರ ಗೊತ್ತುಂಟು. ಆನಿದ ಗೊತ್ತುಂಟು ಪ್ರತಿಯೊಂದು ಇಲ್ಲ ಇಲ್ಲದಂತಿಲ್ಲ ಸ್ವಯಂ ಸೇವಕನಾಗಲಿ ರಥಯಾತ್ರದ ಭವ್ಯದ ಕ್ರಿಯೆ ಮಾಡೋದು ನಮ್ಮ ಹಳ್ಳಿಯಲ್ಲಿ ಪೂಜೆ ಮಾಡ್ತಾರೆ. ರಾಮಲಲ್ಲನ ಪೂಜೆ ಮಾಡಿಕೊಂಡು ಆ ಇಟ್ಟಿಗೆನೆ ಭವ್ಯವಾದ ಪೂಜೆ ಮಾಡಿದ್ರೆ ಒಂದೇ ಕಾಲದ ತರೆ ತರತ್ತದೆ ಅಯೋಧ್ಯದ ಮಂದಿರ ನಿರ್ಮಾಣವನ್ನು ಹಾನಿ ತಂದಿರೋ 30 ವರ್ಷಗಳಿಗೆ ನಂಗೆ ಬೈದರೆ ಆ ರಾಮನ ಅವತಾರಡೇ ನಂಚಿನ ನಮ್ಮ ಮಾನ್ಯ ಪ್ರಧಾನಮಂತ್ರಿಗಳ ಸನ್ಮಾನ್ಯ ಮೋದಿಜಿನ ನೇತೃತ್ವಡು ಆ ನೊಟ್ಟಿಗೆ ಲಕ್ಷ್ಮಣನ ರೂಪುಡುಪು ನಂಚಿನ ಅಯೋಧ್ಯದ ಇನಿದ ಇಲ್ಲಿನ ರಾಮ ಜನ್ಮಭೂಮಿಯಿಂದ ಆ ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ ಆಗಿ ನಂಚಿನ ಯೋಗಿ ಆದಿತ್ಯನಾಥ್ ಮುಖಲ ನೇತೃತ್ವಡು ಸಂಘದ ಸರಸಂಚಾಲಕರಿತ್ತದೆ. ಆ ಐಕ್ಯಬೋಡಿದ ವಿಶ್ವ ಹಿಂದೂ ಪರಿಷತ್, ಬಜರಂಗ ದಳ, ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಮತ್ತೆ ಬೇರೆ ಕಾರ್ಯಕರ್ತನ ಲಕ್ಷ ಲಕ್ಷ ಜನಗಳನ್ನ ಸೇರ್ಸಾದು ಮುಲ್ಪರ್ದು ಉತ್ತರ ಪ್ರದೇಶದ ಹೋತಿರ್ನಾಂಡ ಆ ಪೋಯಿನ ಸ್ವಯಂ ಸೇವಕರಿಗೆ ನಂಗೆ ವರ್ಷ ಗೊತ್ತು ಒಂದು 50 ವರ್ಷ ಗೊತ್ತು ಶಬರಿಮಲೆಗೆ ಯಾತ್ರೆಗೆ ಪೋಯಿನಾಗಲೇ ಭಾರಿ ಬೇಜಾರದ ಕಳಪಡ ಶಬರಿಮಲೆಗೆ ಯಾತ್ರೆಗೆ ಪೋಯಿನ ಪಿರಬರ್ಪೆ ಮಕ್ಕಳಿಗೆ ಧೈರ್ಯ ಇಚ್ಛೆ ನಾನಿದ ದಿನಗಳಲ್ಲಿ ಅಂಚೆನೆ ಈ ಕರಸೇವೆಗೆ ಪೋಯಿನಂಚಿನ ಈ ಪುಣ್ಯಾತ್ಮನಾಗಲಿ ಪಿರಬರ್ಪೆ ಅಂತ ಏರ್ಲ ಲೆಕ್ಕ ಮಾಡಿದ್ದೆ ದಯಪಟ್ಟ ಇಲ್ಲದಾಗಲಿ ಹಿಂದುತ್ವ ಇತ್ತಿಲ್ಲ, ರಾಷ್ಟ್ರೀಯ ಸ್ವಯಂ ಸೇವಕರ ಅವನ ಭಾವನೆ ಇತ್ತಿಲ್ಲ, ಮನಸ್ಸಲ್ಲ ಅನುಕಿತ್ತದೆ ಪೋಯಿನಂಚಿನ ಕಾರ್ಯಕರ್ತರಿಗೆ ಪಿರಬರ್ಪೆ ದಯಪಟ್ಟ ಈ ದೇಶ ವಿರೋಧಿ ಕೃತ್ಯ ಮಲ್ಪಣಂಚಿನ ಆಡಳಿತ ವರ್ಗ ಬಗ್ಗೆ ಇರ್ತದೆ. ಯಾಕಂದ್ರೆ ಬಣ್ಲಕನೆ ಮುಲಾಯಂ ಸಿಂಗ್ ಆಡಳಿತ ಅವಳು ಲಲ್ಲೂ ಪ್ರಸಾದ್ ಆಡಳಿತ ನಮ್ಮ ದಮನ ಮಲ್ಪಣಂಚಿನ ವ್ಯವಸ್ಥೆ ಅಲ್ಪ ಇರ್ತದೆ. ಅಂಚೆ ಸ್ವಯಂ ಸೇವಕರು ಪೋಯಿನಾಗಲಿ ಪಿರಬರ್ತಿರ ಬಂದ ಧೈರ್ಯ ನಂಗೆ ಇಚ್ಛೆ ಅವೆರದ ಪಕ್ಕ ಅವಳು ಮುಲಾಯಂ ಸಿಂಗ್ ಆಡಳಿತ ಪೋಯಿನ ಪಕ್ಕ ಅವೆರದ ಪಕ್ಕ ಕಲ್ಯಾಣ್ ಸಿಂಗ್ನ ಬಿಜೆಪಿ ನೇತೃತ್ವದ ಕಲ್ಯಾಣ್ ಸಿಂಗ್ನ ಆಡಳಿತ ಬರ್ತದೆ. ಕಲ್ಯಾಣ್ ಸಿಂಗ್ ಆಡಳಿತ ಬರ್ತನಂಚಿನ ಪೊರ್ತು 1999 ಸುಮಾರು 4-5 ಲಕ್ಷ ಸ್ವಯಂ ಸೇವಕರನ್ನಾಗಲಿ ಕಾರ್ಯಕರ್ತರನ್ನಾಗಲಿ ಅಯೋಧ್ಯೆಗೆ ಹೊರನೆ ಪೊಗ್ಗುನಂಚಿನ ಸಂದರ್ಭಗಳು ಅವಾಗ ಕೇಂದ್ರ ಕಾಂಗ್ರೆಸ್ ಸರ್ಕಾರ ಇರ್ತದೆ. ಆ ಸಂದರ್ಭಗಳು ದಾದಾಣ ಮಾಡಿದಂಡ ಪೊಗ್ಗೆರೆ ತಯಾರಾದಲ್ಲಿ ಅವಾಗ ಅಯೋಧ್ಯದ ಡಿಸ್ಟ್ರಿಕ್ಟ್ ಕಲೆಕ್ಟರ್ ಅಂಚಿನ ಕಮಿಷನರ್ನಾಗಲಿ ಮುಖ್ಯ ಅರೆಸ್ಟ್ ಮಾಡ್ತೇವೆ. ಈಗ ಕೆಲವದಾಗಲೇ 100-200 ಕಿಲೋಮೀಟರ್ ದೂರ ಯುಪಿದ ಬಾರ್ಡರ್ ಅವರಲ್ಲಿ ಅರೆಸ್ಟ್ ಮಾಡ್ತೇವೆ. ಐದೊಟ್ಟಿಗೆ ಏರ್ ಕೈ ತಡೆ ಅಯೋಧ್ಯದ ಭೂಮಿ ತಡೆ ಎತ್ತದೇರ ಅಂಚಿನ ಅರೆಸ್ಟ್ ಮಾಡ್ತದೆ. ಅಕಲ ಮಿತ್ತ ಫೈರಿಂಗ್ ಮಲ್ಪೇರೆ ಆರ್ಡರ್ ಹೊರಟು ಪಡೆದು ಮುಖ್ಯಮಂತ್ರಿಗೆ ಆರ್ಡರ್ ಕಾತು ಅಂತೇಳಿ ಆ ಹೊರತು ಕಲ್ಯಾಣ್ ಸಿಂಗ್ ಎನ್ ಆರ್ ಇನ್ನಿತರ ಸಮಾಜ ಹೆಚ್ಚಿನ ಮಾಡ ರಾಜಕೀಯ ಮಾಡೋದು ಹೆಚ್ಚಿನ ಮಂತ್ರಿಗಳ ತಯಾರಿಸಿದ ಇನ್ನಿತ ಕಾಲಗಳು ಆ ಕರಿನ 30 ವರ್ಷಕ್ಕೂ ಎನ್ನ ಆಡಳಿತ ಪೋಂಡಲ ಮಲ್ಲೆ ಹೆಜ್ಜೆ ಪಡೆದು ಸ್ವಯಂ ಸೇವಕರನ್ನ ದಾಲ ಆಯನದಲ್ಲಿ ವಿವಾದಿತ ಕಟ್ಟಡ ಜರಿದು ಬೋವಡೆ ಮಕ್ಕಳಿನ ಉದ್ದೇಶದಿಂದ ಒಂದು ತನ್ನ ರಾಜ್ಯದ ಮುಖ್ಯಮಂತ್ರಿ ಪದವಿಗೆ ರಾಜೀನಾಮೆ ಕೊಟ್ಟು ಸ್ವಯಂ ಸೇವಕರಿಗೆ ಪರ್ಮಿಷನ್ ಕೊಡ್ತಾರೆ ಕಲ್ಯಾಣ್ ಸಿಂಗ್. ಈ ನಮ್ಮ ಈ ಸಂದರ್ಭ ನೆನಪಿನ ಬಾರಿ ಅಗತ್ಯ ಉಂಟು. ದಯಮಾಡಿ ಅಂಚಿನ ಆ ಸಂದರ್ಭಗಳಿಗೆ ಉಪಯೋಗ ಉಂಟು. ಇನಿ ನಮ್ಮ ಮಾತ ಪುಣ್ಯಾತ್ಮನಿಗೆ ರಾಮರಾಜ್ಯದ ಕಲ್ಪನೆ ಒಂದು ರಾಮನ ಮಂದಿರ ನಿರ್ಮಾಣ ನಮ್ಮ ಸಾಕ್ಷೀಭೂತ ಆಗ್ತಿರೋ ದಂಡ ಅದಕ್ಕೆ ಸ್ವಯಂ ಸೇವಕರನ್ನಾಗಲ್ಲ ಆ ಕಾರ್ಯಕರ್ತರಾಗಲ್ಲ ಬಲಿದಾನ ಅವಾಗ ಗೋತ್ರದ ಇನ್ಸಿಡೆಂಟ್ ನಂಗೆ ಗೊತ್ತು. ಗೋತ್ರದ ಟ್ರೈನ್ ಪೋಯಿನ ರಾಮ ಭಕ್ತರನ್ನಾಗಲಿ ಕರಸೇವಕರನ್ನಾಗಲಿ ಅಲ್ಪ ಪತ್ತಾಯಿನಂಚಿನ ವಿಷಯ నేను ಪೂರ್ಣ ನಮ್ಮ ತಿಳಿದ 30 ವರ್ಷಗಳು ಹೆಚ್ಚಿನ ಹೆಚ್ಚಿನ ಆದ್ರೂ ನಂಗೆ ಮಸ್ತ್ ಗೊತ್ತು. ನಾಡ ಸುಮಾರು 500-600 ವರ್ಷಗಳ ಇತಿಹಾಸ ಒಪ್ಪುನಂಚಿನ ಬಟ್ ಆ ಸಮಯದಲ್ಲಿ ದೇವಸ್ಥಾನದ ವ್ಯವಸ್ಥೆಗೆ ಕೊಡೋದು ಏತೋ ಲಕ್ಷ ಜನ ಲೆಕ್ಕ ಬಲಿದಾನ ಆಗ್ತದೆ. ಅದನ್ನ ಬಲಿದಾನ ఆయన ಇಲ್ಲಿ ನಮಗೆ ಪುಣ್ಯದ ದಿನ ತಿಕ್ಕಲಕಾಂಡೆ ಐಕೊಟ್ಟಿಗೆ 30 ವರ್ಷಗಳು ಆ ಶಿಲಾನ್ಯಾಸಕ್ಕೆ ಅವಕಾಶ ಮಂತು ಕೊರದು ಅಲ್ಪ ಕರಸೇವೆ ಮಂತು ನಂಚಿನ ಓವ ಕೋರ್ಟದ ಮುಖೇನ ಮಲ್ಕೊಡಿತ್ತಲ್ಲ ಐಕೊಡದ ಕೋರ್ಟದ ಆರ್ಡರ್ ಬರೋಡು ನಾಡ ಆನಿದ ಕರಸೇವೆ ಆಪಿಸಿದ ಬಹುಶಃ ಈ ಕೋರ್ಟ್ ನಿರ್ಧಾರದ ಸಾಧ್ಯತೆ ಇದೆ. ಆ ಕಟ್ಟಡ ವಿವಾದಿತ ಕಟ್ಟಡ ಪುಲಿತನೇ ಇದ್ದಾದ ನೆಲಸಮ ಮಂತನೇ ಇದ್ದಾದ ಇಲ್ಲಿ ಕೋರ್ಟ್ ಅಪಾಯಿಂಟ್ಮೆಂಟ್ ಮಂತು ನಂಚಿನ ಆ ಉತ್ಕರಣ ಮಲ್ಪುಣಂಚಿನ ಆಯ್ತಾ ಪುರಾತತ್ವ ಇಲಾಖೆದ ಉತ್ಕರಣ ಮಲ್ಪುಣಾಗ್ಲಿಗೆ ಈ ಭೂಮಿ ದಾಟಿಗೆ ದಾದ ಒಂದು ನಾಡದ ಬರ್ತಿರೋ ಅವಕಾಶ. ಒಂದು ವೇಳೆ ಆ ವಿವಾದಿತ ಕಟ್ಟಡ ಇದಿಲ್ಲ ಉಪ್ಪುಂಡ ಸುಪ್ರೀಂ ಕೋರ್ಟ್ ಡಿಸಿಷನ್ ಕೊಟ್ಟರೆ ಬಂಗ ಇರ್ತದೆ. ಆ ಅಂಚಿನ ವ್ಯವಸ್ಥೆ ಮಾಡ್ತಿರ್ತದ ಈ ನಮ್ಮ ಕರಸೇವಕರನ್ನ ತ್ಯಾಗ ಬಾರಿ ಮಲ್ಲ ಉಂಟು. ಅಂಚಾದ ನಮ್ಮ ಇದಕ್ಕೆ ದಿನಟ್ಟು ಈ 9 ಜನ ಸ್ವಯಂ ನಮ್ಮ ನಮ್ಮ ಈ ಊರದಾಗಲಿ ಆಡಿದ ದಿನಟ್ಟು ನಡೆದ ಕರಸೇವೆಗೆ ನಮ್ಮ ಭಾಗದ ಭಾಗವಹಿಸಿದ 9 ಜನ ಸ್ವಯಂ ಸೇವಕರನ್ನ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ದುರ್ಗಾವಾಹಿನಿ ನಮ್ಮ ಗುರುಕಿಸನ ಈ ಕಾರ್ಯಕ್ರಮ ನಮ್ಮ ಪಂಚದ ಗೋವಿಂದಾಶ ಮಾಡ್ತೀವಲ್ಲ ಬಾರಿ ಪುಣ್ಯದ ಕೆಲಸ. ಆ ಬರೆದು ನಂಡ ರಾಷ್ಟ್ರೀಯ ಸ್ವಯಂ ಸೇವಕರ ಸಂಘದ ಮಾತಾ ಕಾರ್ಯಕ್ರಮ ಮುಂಚೂಡಿದ್ದಾರೆ ಶ್ರೀಯುತ ವರದರಾಜ್ ಕೊಣಾಜೆ ಬೇರೆ ರಾಷ್ಟ್ರೀಯ ಸ್ವಯಂ ಸೇವಕದ ಬಾರಿಮಲ್ಲ ಎಂಗ್ಲೆಗೆ ಸೊತ್ತು ಆರು ಗಂಟೆ ಕರಸೇವೆಗೆ ಪೋಯಿನಾರು ಐದು ಪಕ್ಕದ Purushottam Salian Purushottam ಶೆಟ್ಟಿಗಾರರು ಆ ಪಪ್ಪ ವಿಠಲ್ ಶೆಟ್ಟಿಗಾರರು ಇಲ್ಲಿ ಕರಸೇವೆ ಕಾರ್ಯಕ್ರಮ ಭಾಗವಹಿಸಿದ್ದಾರೆ. ಆ ವಿಠಲ್ ಶೆಟ್ಟಿಗಾರನ ಪರವಾದ ಪುರುಷೋತ್ತಮ್ ಶೆಟ್ಟಿಗಾರರು ನಮ್ಮ ಇಂದ ಸನ್ಮಾನ ಮಾಡ್ತಾರಲ್ಲ. ಐಪಕ್ಕದ ದಿನೇಶ್ ಶೆಟ್ಟಿ ಕೊಣಾಜೆ ದಿನೇಶ್ ಶೆಟ್ಟಿ ಅನ್ಯ ರಮನಾಥ್ ಶೆಟ್ಟಿ ಒಂದು ಹರಿಮಲ್ಲ ಸಂಘದ ಎಂಕುಲು ಬಾಲ್ಯಡು ಪುಣಗ ಆ ಅಣ್ಣೆ ರಮನಾಥ್ ಶೆಟ್ಟಿ ಎಂಕ್ಲು ಇಲ್ಲಡೆ ಬಂದು ಸಂಘದ ಶಾಖೆ ಮಲ್ತೊಂತೇರು ಎಂಕ್ಲು ಸಂಘ ಕಲ್ತಾರ ನನ್ನ ಪುಪ್ಪೆಂಕು ಗುರು ನಂಡ್ಲ ಆಯ್ತು ಸಂಘದ ಧರ್ಮಪಾಲ ಶೆಟ್ಟಿಗಾರರು ಧರ್ಮನ್ನೇ ಭಾರಿ ನೆಟ್ಟು ಕಾರ್ಯಕ್ರಮ ಪೂರ ಹಿಂದೂ ಧರ್ಮದ ಹೆಚ್ಚಿನ ಉಂಡ ಐಕ್ ಪೂರ ಮುಂಚೆ ನಡುಪುನಾರು ಧರ್ಮಣ್ಣೆ ಜಯರಾಮ್ ರೈಕಲು ಜಯರಾಮ್ ರೈಕಲ್ಲ ಹರೇಕಳ ಭಾಗಗಳು ಹಿಂದುತ್ವದ ಹೋರಾಟಕ್ಕೆ ಇನಿ ನಮ್ಮ ಜವನೀರು ನಮ್ಮ ಕೇಸರಿ ಪಾಡದ ಹೆಚ್ಚನ್ನು ಆನಿದ ಬಂಗದ ದಿನಂಟು ಹೋರಾಟ ಮಲ್ತನಗಲಿ ಜಯರಾಮಣ್ಣೆ ಐದು ಪಕ್ಕ ಸಂಘಡಾಡು ಭಾಜಪಾದಾಡು ಪೂರ ಕಾರ್ಯಕ್ರಮ ಒಟ್ಟಿಗೆ ಒಪ್ಪಡಂಚಿನ ಸೀನನ್ನೇ ನಮ್ಮ ಸುಧಾಕರ್ ಆಚಾರ್ಯ ಎಂಗ್ಲ ಭಾರಿ ಮಿತ್ರ ಆ ನನ್ನೆ ಉಮೇಶ್ ಆಚಾರ್ಯ ಆ ಪಂಕರದ ಹಿಂದುತ್ವ ಪಂಡ ಪೊತ್ತೊಂದು ಇತ್ತು ಆ ಪೊತ್ತು ನಂಚಿನ ಕಾಲ ಇತ್ತು ಸುಧಾಕರನ್ನೇ ಇನಿ ಲಾಂಛನ ಒಟ್ಟಿಗೆ ಇತ್ತನಗಲಿ ಅಖಿಲ ಬರ ಒಂಜಿ ಟೀಮ್ ಇತ್ತು ಸುದರ್ಶನ್ ಮನೆ ಪಜೀರದ ಕೃಷ್ಣ ಮಂದಿರ ಅಂಚೆ ನಮ್ಮ ಸುದರ್ಶನ್ ಎರಡು ಒಂದು ಟೀಮ್ ಇತ್ತು ಭಾರಿ ಮತ್ತೊಂದು ಸಂಘಟನೆ ದೇಗುಲಾಂಜಿ ಬೇರಾದಿತ್ತು ಐದು ಒರಿ ಎಂಗಲ ಕಾನ ಕರ್ನಂಡೆ ಆರ್ಲ ಅನಿತ ದಿನಟ್ಟು ಈ ಹೋರಾಟಕ್ಕೆ ಪೋಯಿನಾರು ಕೂಡ ನಮ್ಮ ಐತೆ ಆಶ್ರಮದ ಮಾತಾ ವ್ಯವಸ್ಥೆಗೆ ಮುಂಚೂಣಿ ನಂಚಿನಾರು ಮೂಲ ಆಶ್ರಮದ ವ್ಯವಸ್ಥೆ ಉಪ್ಪುನಾರು ಶ್ರೀಯುತ ಕುಮಾರಸ್ವಾಮಿ ಮೇರೆ 2 ಸರ್ತಿ 90 92 ಅಯೋಧ್ಯದ ಹೋರಾಟಕ್ಕೆ ಪೋಯಿನಾಗಲಿ ಈ ಮಾತ್ರ ಪುಣ್ಯಾತ್ಮನಾಗಲಿ ಕರಸೇವೆ ಮಲ್ತನೇ ಇರ್ತದೆ ಮುಖನೊಟ್ಟಿಗೆ ಲಕ್ಷ ಲಕ್ಷ ಜನ ಕರಸೇವೆ ಮಲ್ತನೇ ಇರ್ತದೆ ಇನಿ ಕಾಂಡಿನ ಈ ಕಾರ್ಯಕ್ರಮ ಮಲ್ಪೆರೆ ಆ ಭವ್ಯವಾಯಿನ ಕಾರ್ಯಕ್ರಮ ತುಯರೆ ವೀಕ್ಷಣೆಗೆ ಅವಕಾಶ ಆನಂದ ಆನಿ ಮಿಕ್ಕಲು ಬೆಂದಿನ ಬೆಗರದ ಫಲ ಇನಿ ನಂಗೆ ದಿಗದು ಆನಿ ಎಂಚಿನ ಮಕ್ಕಳು ಬಿತ್ತು ಮಾಡ್ದಿರ ಅವಿನಿ ನಂಗೆ ಫಲ ಅದು ಉದಯಿಸಿದೆ ಭವ್ಯ ಭಾರತದ ದಯಪದ ರಾಮನ ಕೃಷ್ಣನ ಕಲ್ಪನೆ ಅಸ್ಮಿಯತೆನೇ ಇಂಚಿನ ಈ ದೇಶ ನಮ್ಮ ಉಂಡು ಮಾಡಿದ ಅಕ್ಕಲ್ ಬೋಡಿ ಅಕ್ಕಲ್ ನೆನಪಡ ರಾಮನ ಆದರ್ಶ ಜೀವನ ಅಂಜನೆ ಕೃಷ್ಣನ ಬೋಧನೆ ಇರೋದು ಈ ಸನಾತನ ಹಿಂದೂ ಧರ್ಮದ ಬೇರೆ ಕೂಡ ಲೆಕ್ಕದ ಬಂದು ಬೈದು ಬಂದ ಬಾರಿ ಖುಷಿಯ ಒಂದು ದಿಂಜ ಪುರ್ತು ಮಲ್ಪಣ ಸಮಾತ ದಯಪಂಡರ ಆ ಸ್ವಾತಂತ್ರ್ಯ ತಿಕ್ಕಿನಿಂದ ಬೊಕ್ಕ ನನ್ನ ರಾಜಶೇಖರಿಗೆ ಧನ್ಯವಾದ. ಜಾತ್ರೆ ನಮ್ಮ ಕರಸೇವಕರ ಒಂದು ಗೌರವ ಅರ್ಪಣೆ ಇಲ್ಲಿಗೆ ಏತ್ ಗೌರವ ಅರ್ಪಣೆ ಮಾತ್ರ ನಮ್ಮ ಕಮ್ಮಿ ದಾದ ಪಂಡ ಇತ್ತ ನಮ್ಮ ಮೂಲೊಂಜಿ ಶಾಪ್ ಪಂಡ ಗೌರವ ಅರ್ಪಣೆ ಮಾಡುವ ಬಯ್ಯದ ಪೊರ್ತುಡು ಪ್ರತಿಯೊಂದು ಶಾಖೆಡ್ಲ ನುವೆ ಕಾರ್ಯಕರ್ತ ಕರಸೇವಕರಲ್ಲಿ ಪ್ರತಿಯೊಂದು ಕಾರ್ಯದ ಕಾರ್ಯಕ್ರಮ ಉಂಟು ಗೌರವ ಅರ್ಪಣೆ ಉಂಟು. ದಾಪಂಡ ನಂಗೆ ಆ 90 92 ಕರಸೇವೆ ಒಕ್ಕ ಕೊಟ್ಟಿನ ಮಸ್ತ್ ಕಾರ್ಯಕರ್ತರು ಏರಿಗ ಪರಿಚಯ ನಂಗೆ ಇಂಜಿನ ಕೆಲವು ಕಾರ್ಯಕರ್ತರಿಗೆ ಇತ್ತಲ್ಲ ಮಕ್ಕಳು ಕರಸೇವೆ ಪೋತಿಲ್ಲ ನಾನು ಪ್ರತಿಯೊಂದು ಕಡೆ ಗುರುತಿಸೋಳು ಪ್ರತಿಯೊಂದು ಜನಗಳಿಗೆ ಗೊತ್ತಾಡ್ಕೊಂಡು ಒಂದಷ್ಟಿದೆ ಪ್ರತಿಯೊಂದು ಕಡೆ ಸ್ವಲ್ಪ ಗುರುತಿಸೋಣ ಕಾರ್ಯಕ್ರಮ ಆಗ್ತದೆ. ಒಂಜಾತೆ ಶಾಲ್ ಕೊಟ್ಟು ಗೌರವಾರ್ಪಣೆ ಮಾಡ್ಕೊಡೊಂದು ಹಿರಿಯರಾಯಣ ಚಂದ್ರಸ್ ಪುಂಜೇರಡ ರಾಜೇಶ್ ಶೆಟ್ಟಡ ಆಶೀರ್ವಾದ. ಕಾರ್ಯಕ್ರಮ ಪ್ರತಿ ಕಾರ್ಯಕರ್ತರ ಕರಸೇವೆಗಳಲ್ಲಿ ಭಾಗವಹಿಸುವುದು ಮುಂಚಿನ ಇತ್ತ ನಮ್ಮ ಅಯೋಧ್ಯೆಯ ಕರಸೇವದ ಬಗ್ಗೆ ಒಂಜಾತಿ ಚುಟುಕಾದ ಒಂಜಾತಿ ವಿಚಾರ ಅಂತೀರಿ ಅಂದೆ ಕರಸೇವೆ ಕಡತೀರಿ. ಅಲ್ಲೂ ಪ್ರಸಾದ್ ಯಾದವ್ ಆಯನ ಕೃಷ್ಣನ ಒಳಗದೆ ವಂಶದ ಮಕ್ಕಳು ರಡ್ಡು ರಾವಣ ಕುಂಭಕರ್ಣರ ರಡ್ಡು ರಕ್ಕ ಸೇರಿ ಭಾರಿ ಪ್ರಯತ್ನ ಮಾಡ್ತೇವೆ. ಒಂಜಿ ಉಮಿಲು ಸಮೇತ ರಾಮಲಲ್ಲನ ಸ್ಥಳಕ್ಕೆ ಪ್ರವೇಶ ಮಾಡ್ತಾರೆ ಅಂಬುಡಾಯ ಒಂದು ಶಪಥ ಮಾಡ್ತಿದ್ದೆ. ಆ ಪ್ರಯತ್ನ ಮಾಡ್ತಿದ್ದೆ ಓಡೋದು ಪ್ರಯತ್ನ ಮಾಡ್ತೀವಿ. ಅವು ಪೋತಿನಿ ಮಂಡ ಎಂಕುಲು ಸಯ್ಯರ ರೆಡಿ ಆದಿದ್ದಾರೆ ಎಲ್ಲ ತಕ್ಕಲ ಪಂಡದೇ ಬರ್ತೀರಿ. ಎಂಕುಲು ಬತ್ತು ಜನ ಎಂಕುಲು ಶ್ರಾದ್ದ ಮಾಡ್ಕೊಳ್ಳೇವೆ ಪುನಃ ತಿಕ್ಕ ಜಾಡ ಒಂಜಿ ಶ್ರಾದ್ದ ಮಾಡ್ಕೊಳ್ಳೆ ಪಂಡದೇ ಬೇಕು ಪೋಪಿನ ಇಂಚ ಓಲ ಪೋತ ಎಂಚ ಪೋತೊಂದು ವೈಟ್ ಪೋತೊಂದು ಇಚ್ಚಿ ತಿಕ್ಕಿನಡು ಅಯೋಧ್ಯೆ ದುಂಬೋತೀರಿ. ಅವನು ಇದು ಸೊಂಟ ಮುಟ್ಟ ಕಂಪೌಂಡು ಗೊತ್ತು ಸೊಂಟ ಮುಟ್ಟ ಕಂಪೌಂಡು ಕೆರೆಟ್ ನೆಟ್ ತುದೆಟ್ ಕಣದೊಂದು ಮೀಂದರ ಗೊತ್ತಿದ್ದ ಕೈ ಕೈ ಬಂದೊಂದು ಬೊಕ್ಕ ಕಂಡೋಡು ಕಬ್ಬಿದ್ದು ಅಯ್ಯೋ ಅವೇನು ಪಂಡದ ಬೇಜಾರು ಮುಂಚೂರು ಸಮೇತ ಹಿಂಗೆ ಮೀಟ್ ಬರ್ತದೆ ಗೊತ್ತಿಲ್ಲ. ಐದು ಸೈಡ್ ಇಟ್ಟು ಸಾಧಿ ತಗ್ತದೆ ಕೆಲವರು ಕಾಟದಲ್ಲ ಕೆಲವರು ಇಂಚನೂ ಅಡೆ ಎತ್ತದ ಆ ಟೈಮ್ ಎತ್ತದ ಮಲ್ಪೆರತ್ತ ಈ ಗೋಲಿಬಾರದ ಒಂದು ಸೀನು ಅಂತ ತೂತಿನ ಮಂಡ ಸರಾಯಿ ನದಿಗೆ ಒಂದು ಸಣ್ಣ ಸೇತುವೆ ಉಂಟು. ಅವರು ಆ ಪೇದ ಪಡೆಟ್ಲ ಪೊಲೀಸ್ ಈ ಪೇದ ಪಡೆಟ್ಲ ಪೊಲೀಸ್ ನಡು ಶೂಟ್ ಮಾಡ್ತಂದ್ರೆ ಒಂಜಿ ರಡ್ಡು ಪಟ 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 ನಮ್ಮ ಪಿಜಿನ ದೊಂಕಿಲೆಕ್ಕ ಜನ ಬರೋದಿಲ್ಲ IT ಯಾರದವರಿಗೆ ಅವ್ರು ದಾನಾಯಣ ಪಂಡ ಇಂಚ ಬರೋದು ಪುನಃ ಯಾರ ತಿಗಲ ಪಕ್ಕಂಡ ಅಡ್ಡ ಮಗರಿ ಅವರು ತಿಗಲ ಮತ್ತೊಂದು ಯಾರ ಅಡ್ಡ ಮಗರಿ ಪುನಃ ಒಟ್ಟಿಗೆ ಯಾರ ಒಂಜಿ ಜನ ಅದವರು ಪೋಯ್ ಮುಕ್ಳಕ್ಕೆ ಆ ಪೊರ್ತು ಬೊಕೊಂಜಿ ಬಿಡು ಗಲಾಟೆ ಸುರಾಂಡ್ ಮುಗುಲು ನೀನು ಪುನಃ ಅಂಚನೆ ಬಿಡಿ ಪೋಯ್ ಐದು ಪಕ್ಕ ಲಕ್ಕೊಂದು ಒಂಜಿ ಕಾಣ ಸಾಧಿಲ್ಲ ಜನ ಬಂದು ಅಂತ ಪಿರ ಪುಡ್ಲಾಗೆತ್ತಿದೆ ಅಂಚಿನ ಸಂದರ್ಭ ರಡ್ನೇ ದಡ್ಡ ಅಂಚನೆ ರಡ್ನೇ ದಡ್ಡ ತನ ಲಕ್ಕೊಂಡು ಹೋಗಿ ಇಂಗ್ಲೇನೆ ಅರೆಸ್ಟ್ ಆಡಿ ಅರೆಸ್ಟ್ ಆದ ಅವರೊಂಜಿ ಶಾಲೆಡ್ ಇಂಜಿನ ಶಾಲೆಡ್ ರಾಮ ಮಂದಿರ ಬಾರಿ ಒಂಜಿ ರಾಮ ಮಂದಿರ ಉಂಟು ಉದ್ದದ್ದು ಅವು ತಿರ್ತಿರ್ದು ಬುಗಿಟ್ಟು ಬುಗಿದ್ದು ಕೊಡಿಯಿಟ್ಟು ರಾಮ ರಾಮ ಮಂದಿರ ಆ ರಾಮ ಮಂದಿರ ಗೃಹ ಬಂದಂತೀರು ಐದು ಬೊಕ್ಕ ಬಿಡುಗಡೆ ಅಂಡ್ ಈ ಪ್ಲಾಟಿಗೆ ಎತ್ತಿನಾಗ ಗುಂಬಸ್ ಕೊಡ್ತಾರೆ ಆತ್ಮಲ ಪ್ರಯಾಸದಾರ ಯಾಣ 13 ದಿನ ಆಜನೇ ತಾರೀಕು ಗಾಡಿ ಎತ್ತಿನ ಬಿಡುಗಡೆ 13ನೇ ತಾರೀಕು ಮುಟ್ಟವರಿದ್ದ 13ನೇ ತಾರೀಕಿದ ದುಂಬದ ಅಣ್ಣ 14ನೇ ತಾರೀಕು ಪುಳ್ಯಕ್ಕಲ್ಗಾಯ್ನಾಗ ಅನೌನ್ಸ್ ಮಾಡ್ತಾರೆ ಪೂರ ಇಂದಿನ ಕೆಲಸ ಪೂರ ಮುಗಿದಿದ್ದು CRP ವರ್ಷಕ್ಕೆ ಈ ಪ್ರದೇಶ ನೀವು ಕೊಡ್ತಾ ಕಾರ್ ಸೇವೆಗೆ ತಮ್ಮ ನಮ್ಮ ಬೋರ್ಡು ಪಿರ ಬರೋದಲ್ಲ ಟ್ರೈನ್ ವ್ಯವಸ್ಥೆ ಫ್ರೀ ಆಗ್ತದೆ ಟ್ರೈನ್ ವ್ಯವಸ್ಥೆ ಉಂಟು ಫ್ರೀ ಆಗ್ತದೆ ನಾನು ಒಂಜೆ ಟ್ರೈನ್ ಕುಲ್ಯರ ಜಾಗಿ ಗುಂತೊಂದೇ ಬರೋದು ತಿನಿಯರ ದಾಲಂಜಿ ರಡ್ಡು ದಿನ ಆಪಣ ಪಂಡಿರೋ ರಡ್ಡು ರಡ್ಡರ ದಿನ ಆಪಣ ದಾಲಂಜಿ ಒಂಜಿ ಬಜ್ಜಿಲಿ ಇತ್ತು ನಮ್ಮ ಬಾಯಾರು ಕಾಸರಗೋಡದ ಬಾಯಾರು ಭಟ್ರವರು ಅಟಿಲಿಗೆ ತಿನ್ನಿದ್ದಾರೆ ಆರಾಗ ಎಣ್ಣೆ ಎಣ್ಣೆ ಕೊಡ್ತಾಯಿತ್ತು ನಾನು ಒಂಜಿ ಬಜ್ಜಿಲಿ ಕೊಡ್ತಿದ್ದೇನೆ ಒಂಜಿ ಸಕ್ಕರೆ ಕೊಡ್ತಿದ್ದೇನೆ ಕೈಗೆ ಆಂಡ್ ಅವ್ರು ಟ್ರೈನ್ಗೆ ಎತ್ತಿ ಮುಟ್ಟು ನಾಡೆ ಮುಟ್ಟ ಮಾತ್ರ ಐದು ಮಕ್ಕಳ ಕೈ ಇದ್ದಾಳೆ ಅಂಚೆ 2 ದಿನ ಉಪವಾಸ ಅದು ಬತ್ತಿದ್ದ ಅವನು ಆ ವರ್ಣನೆ ಒಂದನ್ನ ಸುಮಾರು ಅಣ್ಣ ನಿಜವಾದ ಸ್ವರೂಪ ಎಂಜಿನ ನಮ್ಮ ಸೇರಿದಿನ ಈ ಉದ್ದೇಶ ಎಂಜಿನ ಕರಸವಿಕೆರೆ ಎಂಜಿನ ಬಂದು ಭಂಗಮ ಏರ್ಪಡಿನ ವಾಸ್ತವಿಕ ಪಾಂತೇರು ಅಂಚೆ ಪಾಂತೇರಲ್ಲಿ ಆಂಡ್ ಐದು ಬೊಕ್ಕದ ಸಮಸ್ಯೆ ಅಲ್ಪದ್ದು ಬತ್ತಿ ಬೊಕ್ಕ ಸಮಸ್ಯೆ ಏನು ಇಲ್ಲಡೆಗೆ ರೈಲ್ವೆ ಸ್ಟೇಷನ್ ಇರ್ತದೆ ಇಲ್ಲಡೆಗೆ ಫೋನ್ ಮಾಡ್ತಾಗ ಈಜಿ ಬರೋಡ್ಚಿ ಇಲ್ಲಡೆ ಪೊಲೀಸ್ ಕಾವಲು ಮಾಡ್ತೀನಿ ಮಾಡಿ ಇತ್ತೆ ಬರೋಡ್ಚಿ ದಾದ ಮಲ್ಪುಂಡು ಆಯ್ನಾಗ ಜಲಂಧರ್ ಮಾಸ್ಟರ್ ಇದ್ದೀರ ಆರು ಆರು ಹೊಡೆದಿ ಮೈಥಿಲಿ ಪುರ ಒಟ್ಟಿಗೆ ಬರ್ತೀನಿ 6 ಪಂಡಿರ ಹೋಗಿ ಅಡೆಕಡೆ ಅಂಚೆ ಆಮೇಲೆ ನಡೆಕೊಂಡು ಒಂಜಿ 4-5 ದಿನ ಅವ್ರು ನಿಂತದ ಪಿರ ಬತ್ತದ ಪಿರ ಫೋನ್ ಮಾಡ್ತೀನಿ ನಾನು ಬರೋಡಿಯ ಪಂಚ ಈಜಿ ಪೊಲೀಸ್ ಕಾವಲು ಇದ್ದೀರಿ ಈ ಬತ್ತಿ ಬಿಟ್ಟು ನನ್ನ ಅರೆಸ್ಟ್ ಆಗ್ತಾನೆ ಕಡೆಗೆ ದಾದ ಮಲ್ಪುಂಡು ಮನಾಗ ಏನ ಗೊತ್ತದ ಅನಂತ ಮಾಸ್ಟರ್ನ ಮಗಲ ಅವರು ಆರು ಪಂಡಿರ ನಿಲ್ಲಡೆ ಬರೋದು ಆಮೇಲೆ ನಡೆಕೊಂಡು ಆಮೇಲೆ ನಡೆ ಒಲ್ಪ ಕೇಟ ಪೊಲೀಸ್ ಸ್ಟೇಷನ್ ಎದುರು ಪೂರ್ವದ ಪೊಲೀಸ್ ಸ್ಟೇಷನ್ ಎದುರು ಅವರೊಂದು 3-4 ದಿನ ಕುಲ್ಲು ಕುಲ್ದಾಗಿ ಬೊಕ್ಕ ನನ್ನ ತಡೆಯಾರ ಒಂಜಿ ಒಬ್ಬೆ ಪಂಡೆ ನಿಲ್ಲಡೆಗೆ ಆತು ನೋಡಿ ಆಮೇಲೆ ಸೀದಾ ಸ್ಟೇಷನ್ ಬಾಯ್ ತಿಲಕ್ ಚಂದ್ರ ಸ್ಟೇಷನ್ದ ಇನ್ಚಾರ್ಜ್ ಸಬ್ ಇನ್ಸ್ಪೆಕ್ಟರ್ ನಿಂತೇನೆ 6 ಪಂಡಿಗೆ ದಾಯ ಬರ್ತಾರೆ ಏನು ಇತ್ತ ಒಂದು ಪಡೆದು ಬೋರ್ಡ್ ಬಾಕಿದ ಕಣ್ಣು ತೋಜಿ ನನಗೆ ಬೋರ್ಡ್ ಉಂಟು ನಿಮಗೆ ಅರೆಸ್ಟ್ ಮಾಡ್ಕೊಂಡು ಬಾಯ್ ನಾನು ದಾದ ಮಾಡ್ಬೋದು ಅಂಚ ಆರು ಭಾರಿ ಸ್ನೇಹಿತರು ಭಾರಿ ಎಡ್ಡೆ ಜನ ಬೊಕ್ಕ ಜನ ಪಕ್ಕ ಪೊಲೀಸ್ ಸಲಹಾ ಸಮಿತಿ ಐತೆ ಇದು ಬೋಲೆ ಇತ್ತೆ ಬೋಲೆ ನನ್ನವ್ರು ಬರ್ತಾರೆ ಇದನ್ನ ಅರೆಸ್ಟ್ ಮಾಡ್ಕೊಂಡು ಒಳಗೆ ಅಂಚೆ ಅಲ್ಪಾಟ್ ಬಂದು 10-15 ದಿನ ಆ ಮಾಸ್ಟರ್ ಇಲ್ಲಡೆ ಹೊಲಸು ಮಾಡ್ಕೊಂಡು ಐದು ಬೊಕ್ಕ ಇಲ್ಲಡೆ ಅಂಚಿನ ಪರಿಸ್ಥಿತಿ ಇತ್ತು. ಆ ಸಂದರ್ಭನ ಉಪಯೋಗ ಮತ್ತೊಂದು ಕೆಲವರು ಅಕ್ಕನ ವೈಯಕ್ತಿಕ ದ್ವೇಷ ತೀರಿಸುವ ಪಡೋದು ಕರಸವೇಕ ನಮಗೆ ಹೊಸ ಹೊಸ ಕೇಸನ್ನು ಪಡೆದು ಅರೆಸ್ಟ್ ಮಾಡ್ತೀನಲ್ಲ ಇರ್ತದೆ ಒಂಜಿ 4 ದಿನದ ಮಟ್ಟಿಗೆ ಅದನ್ನು ಅರೆಸ್ಟ್ ಆಗಿತ್ತೆ 4 ದಿನದ ಮಟ್ಟಿಗೆ 4 ದಿನದ ಮಟ್ಟಿಗೆ ಒಂಜಿ ಎರಡು ಜನ ಪೊಲೀಸ್ ಆಗಲಿ ಕೊಡ್ತದೆ ನಾಲ್ಕು ಖಾಲಿ 4 ಇಂಚಿನ ಸಂದರ್ಭ ಇರ್ತದೆ ಇಲ್ಲಾಡು ಉನ್ಯರ ಗತಿ ಜಂದಿನ ಅಂಚಿನ ಪರಿಸ್ಥಿತಿ ಇಲ್ಲದ ಜೋಕುಲ್ಲ ಬಿದಾಗ್ತದೆ ಇಲ್ಲಡೆ ಬಜರಂಗ ದಳದ ಒಂಜಿ ಪಂಪಿನ ಅಟ್ಲೆ ದಾದ ಮಾರ ಕೋಡನಾಥ ಉಂಡು ಮುಕ್ಕಳು ಇದೆಲ್ಲ ಬೇಸೆ ಬೇಲೆ ಇಚ್ಚಿ ಮುಕ್ಕಳು ಪೆತ್ತನ್ನು ರಕ್ಷಣೆ ಮಾಡ್ತಾರೆ ಐದು ನೆಕ್ಕಿನ ಕೋಪೆ ನೆತ್ತ ಬಗ್ಗೆ ಒಂಚೂರ ಕಲ್ಪನೆ ಜನ ಮೂಡ ಜನ ಪನೊಂದುಳ್ಳೇರು ಅಣ್ಣ ನಿಜವಾದ ಪಂಪೆ ಉನ್ಯರ ಗತಿ ಜಂದಿನ ಇಲ್ಲ ಇಲ್ಲಡೆ ಆಕಳಿಗೆ ಆಯನೇ ಬೆಂದು ದಾದಣ್ಣ ಕಂದು ಪಾಡು ಕೂಲಿ ಕೆಲಸ ಮತ್ತು ಕಂದು ಕಾಡು ಅಪ್ಪ ಅಮ್ಮ ಸಮೇತ ಆ ಬಾಲಿನ ಕಳ್ಕೊಳ್ತೀವಿ ಅದನ್ನು ಕೋಲಾರ ರಾಮನ ಹೇಳ್ತಾರೆ ಕೋಲಾರ ಬೇರೆ ಬರ್ಪೂಜೆರು ಬಂದ್ರೆ ಅಭಿಪ್ರಾಯ ಕಳ್ಕೊಳ್ತೀವಿ ಅಂಚಿನ ಸಂದರ್ಭ ಇದ್ದ ನಿಜವಾದ ಪ್ರತಿ ಒಂಜಿ ಹಿಂದೂನ ಮನಸ್ಸಿಲ್ಲ ಹಿಂದೂ ಆಂಡೆ ಹಿಂದೂನ ಮನಸ್ಸಿಲ್ಲ ರಾಮನ ಬಗ್ಗೆ ಕೃಷ್ಣನ ಬಗ್ಗೆ ಹಿಂದೂ ಧರ್ಮದ ಬಗ್ಗೆ ಶ್ರದ್ಧೆ ಉಂಟು ಆ ಕಾಂಗ್ರೆಸ್ ದಯಪಡು ಕಮ್ಯುನಿಸ್ಟ್ ದಯಪಡು ಬಿಜೆಪಿ ದಯಪಡು ಏರಪಡು ಆಂಡ ರಾಜಕೀಯವಾದಾಗಲು ಎಂಕುಲು ಹಿಂದೂ ಪರವಾದ ಇಜ್ಜಾವನ್ನು ತೊಯ್ಪಾವುದಿಲ್ಲ ಅಂತ ಹೇಳಿ ವೈಯಕ್ತಿಕವಾದ ಮನಸ್ಸಿಡು ನಮ್ಮ ಬಗ್ಗೆ ಶ್ರದ್ಧೆ ಉಂಟು ಇನ್ನೇನು ದಯವಿಟ್ಟು ಇದು ಬಜರಂಗ ತಿಳಿಯೋದು ಆ ರೀತಿದ ಆ ಪೂರ್ವಭಾವಿ ಬುದ್ಧಿ ನಮ್ಮ ಮನಸ್ಸು ಅಂತೀವಂದ್ರೆ ಪ್ರತಿಯೊಬ್ಬರು ಈ ಹಿಂದೂಲ ನಮ್ಮ ರೀತಿ ನಮ್ಮ ಕೆಲಸ ಮಾಡಿಕೊಡು ಗುಂಬಸ್ ಬೂರಿ ಕೂಡಲೇ ಪ್ರಪ್ರಥಮ ಬಾರಿ ಸಂಘನಿಕೇತನ ಫೋನ್ ಮಾಡ್ತದ್ದು ಭಾರಿ ಎಡ್ಡೆ ಕೆಲಸ ಮಾಡ್ತಾರೆ ದೇಶದ ಒಂದು ಅಪಮಾನ ಇನ್ನು ದತ್ತು ಬಾಡಿಯಾರೆ ಇದಕ್ಕೆ ಮಾತ್ರ ಅಭಿನಂದನೆ ಬಂದು ಅಭಿನಂದನೆ ಕೊಡ್ತಿದ್ದಾರೆ ಈ ಕಾಂಗ್ರೆಸ್ನ ಮಿನಿಸ್ಟರ್ ನಾನು ಉದಾಹರಣೆ ಆ ಸೊಮ್ಯಾಟ ಸಂಘನಿಕೇತನ ಇತ್ತಿನ ದಿನ ಭೋಜನೆಗೆ ನೆನಪಂಡಿನಿ ಅಂಚನೆ ಹೇಳ್ತಾರೆ ಮಾನಸಿಕವಾದ ಆಕಳು ಹಿಂದುಳೆ ಆ ಹಿಂದೂದ ಬಗ್ಗೆ ಶ್ರದ್ಧೆ ಉಂಡೆ ರಾಜಕೀಯವಾದ ಅಕಲು ಒಂದು ಅಲ್ಪಸಂಖ್ಯಾತರ ಒಂದು ಓಲೈತೆ ಮತ ಮಲ್ತೊಂದುಲ್ಲೆರ್ ಇಕ್ಲು ಪೋದು ಮಲ್ತಿನ ಬೇಲದ ಬಗ್ಗೆ ಆಗ್ಲಿಕ್ಕೆ ಮನಸ್ಸಿನ ಅಭಿಮಾನ ಉಂಟು. ಅಕಲು ನಮ್ಮ ಮಕ್ಕಳು ಬಂದು ತೆರೆಯೋದೇ ನಮ್ಮ ಕೆಲಸ ಮಾಡ್ಬೇಕು ನಿಕ್ಲ ವಿನಂತಿ ಮತ್ತು ನಾನು. ಕರವ ಜೋಡಿಸಬನ್ನಿ ಈ ರಾಷ್ಟ್ರ ಕಾರ್ಯದಲ್ಲಿ ಸ್ವರವ ಕೂಡಿಸಬನ್ನಿ ಒಕ್ಕೊರಳ ಘೋಷದಲ್ಲಿ ಬಂಪಿನಂತಿತ್ತನ ಸಂಘದ ಹಿರಿಯಾಕಲ್ನ ಪಾತೆರುಗು ಎಂಕುಲ ಒಂಜಿ ಪಂತಿದ ಕಟ್ಟೋಡು ಒಂಜಿ ಪಂತಿ ಹೆಚ್ಚಂಡ ಅಂಚನೆ ಎಂಕುಲ ಐತೊಟ್ಟಿಗೆ ಪೊರಲೊಂದೇ ಪೋತಿನ ದಯಪಂಡ ಯಾನೆ ಎಕ್ಕಡದ ಅನುಭವ ಬಣ್ಣ ಬಣ್ಣ ಎಂಕ್ ಹಿಂದಿ ಬರನುಚ್ಚ ದಯಪಂಡ ಎಂಕ್ SLC 13 mark ತಿಕ್ಕಿದ್ದೀನಿ ಹಿಂದಿ ಜಸ್ಟ್ ಆ ಹೆಚ್ಚಿನ ಬಿಟ್ಟ ಶಬ್ದ ತುಂಬಿಸುವ ಬಂತೇರ ಐಟ ಕಾಲಿಗೆರೆ ಅಂಡ ಐನೆ ಕಾಲಿಗೆರೆನ ಮಾತ್ರ ಅಂಚಿ ಮಾತಾಡಿದ ಹೊರತು ಐಕದಲ್ಲ ಬರೆತಿಜ್ಜ ಐನೆ ಬರೆತು ಆ 13 ಹೆಚ್ಚಿನ ಉಂಟು ಐನೆ ಬರೆತು ಅಂಚಾದ ಹಿಂದಿ ಬರನುಚ್ಚ ಆಡ ಎಂಕೊಂಜಿ ಭಾರಿ ಖುಷಿ ಅವನಂತ ಬಂಡ ಮತ್ತೆ ಕರಸೇವರನೊಟ್ಟಿಗೆ ಬೋಧನೆ ಜನೊಟ್ಟಿಗೆ ಕೆಲವರು ಇರ್ತೇವೆ ಅಗಲೇ ನನ್ನ ಹಿಂಗೆ ತಿಕ್ಕ ತಿಕ್ಕ ಈ ಥರ ದಿಗಿಜ್ಜಿ ಆಡ ಗೊರಿ ದಿಗಿದೆ ಕುಮಾರಸ್ವಾಮಿ ಸ್ವಲ್ಪ ರಟ್ಟೆ ಒಟ್ಟಿಗೆ ಇತ್ತ ಇನ್ನು ಕುಮಾರಸ್ವಾಮಿ ಬಂದಾಗ ಕುಮಾರಸ್ವಾಮಿ ಬಣ್ಣ ಬೇರೆ ಮಾರೆ ಸ್ವಲ್ಪ ರಟ್ಟೆ ಒಂಜೇ ಟ್ರೈನ್ ಕುಂಬ್ಳ ಸುಂದರವನ ಬಲಗೊಡಿ ತೋಂದಿದ್ದ ಪಂಡ ಇತ್ತೆ ಒಂಜಿ ಸಮಾಗಮ ಅನ್ಬೇರೆ ಅಂಚ ರಾಮಕೃಷ್ಣ ರಾಮಣ್ಣ ಸುಧರ್ಮನ ಸಮಾಗಮ ಒಂಜಿ ಹಿರಿಯರ ಸಮಾಗಮ ಮಾಡಿ ನಮ್ಮ ಇಲ್ಲಡೆ ಏರ್ಲಾರ ಕಡೆ ಮನಪೂರ್ವಕವಾದ ಜೋಕ್ಲೆನ್ ಖಂಡಿತವಾದ ಕರಸೇವೆ ಕಡಪುರಿಜೇರಿ ಪೂರೆಲ್ಲ ಕಡಪದಿನಿ ಬೇಜಾರೇ ಕಡಪುರ್ತೀನಿ ಏರ್ಲ ಆಶೀರ್ವಾದ ಮಂದಿಜೇರಿ ಎನ್ನಮ್ಮ ಕುಂಟಾರ್ತೇನೆ ಹೋಗ್ತೆ ಯಾನೆ ಅಯೋಧ್ಯೆ ಪೋಪೆ ಅಂದ್ಕೊಂಡೆ ಬೊಕ್ಕೊರೆನ ಪಣ್ಪುಜಿ ಪುದಾರ್ ಪಣ್ಪುಜಿ ಆರ್ನ ಪುದಾರ್ ಪಂಡದ ಬಂಡ್ರೆ ಆಯ್ ಪೋಪೇನ ಈದಾನೆ ಪೋಪು ನೀನು ಯಾನೊಂಜಿ ಪಾತೆರ ಬಂದೆ ಅವಾಗ ದಯಪಂಡ ಸಂಘದ ಹಿರಿಯಾಗಲ್ಲ ಕೆಲ ಪಾತೆರ ಕಲ್ಪತೆ ಆ ಪಾತೆರ ಒಂಜಿ ಯಾರಿಗೆ ಬಂದೆ ಎಂಕ್ ಬಡ ನಂಗೆ ಯಾನು ನೋಡು ಆಯ್ ಬಡ ನಂಗೆ ಆಯ್ ಉಪ್ಪೆ ಅಂಚಾದ ಎನ್ನ ಹಿರಿಯರಾಯಣ ಚಿತ್ರ ಸಂಘದ ಪ್ರಮುಖರು ವೆಂಕಟೇಶ್ ಪಾಠ ವಿಘ್ನೇಶ್ ಪಾಠ ಸಂಘ ಬಜರಂಗ ದಳದ ಪ್ರಮುಖ ಆಗಿದ್ದರು ಕಾರ್ಕಳಾಡು ಆರ್ನ ಅಣ್ಣೆ ಕೊಣಾಜೆಡು ಬಾರಿಮಲ್ಲ ಸಂಘದ ಕಾರ್ಯಕರ್ತರಿಗೆ ತಯಾರುವಂತ ಬಡಿನ ಕಟ್ಟಣ ಚಿತ್ರ ವೆಂಕಟೇಶ್ ಪಾಠಕ್ಕೆ ಎನ್ನ ಪುಗೆಲ್ಗೆ ಕೈದಿದ್ದು ಬಂಡಿರಿ ಈ ಪೋಡು ಪೋಡಾದು ಬತ್ತೆ ಪೋದು ಬಣ್ಣಗ ಇಂತಲ ಪೋಯ ಪೋಣಗ ಆರು ಮಲ್ಲೆ ಕಡೆ ಎಂಗ್ಲೇನೆ ಅಡಿ ಪೋಯರವಲ್ಲಿ ಬಂಡದು ಮಧ್ಯಪ್ರದೇಶದ ಗಡಿಡಿತ್ತಿನ ಚಿತ್ರಜಿ ರಾಮ ಮಂದಿರ ಆ ರಾಮ ಮಂದಿರ ಇಂಚಂಡು ಬಂಡ ಎಂಗ್ಲಿಗೆ ತುಯನ್ನೆ ಬಾರಿ ಎಗ್ಗಿದ್ದು ದಯಬಂಡ ಆ ರಾಮ ಮಂದಿರದ ಗೋಡೆ ರಟ್ಟು ಗೋಡೆ ಪಾಯರ್ ಮಿತ್ತು ಪಾಯರ್ ಸಾಕು ಉಲ ಅಡಿದು ಬೋಡು ಏರೆಗಳ ಗೊತ್ತಾಪುಜಿ ಬೋಲ್ಲ ಎಂಚಿನ ಉಂಡು ಬಂಡು ಬಿದೈ ತುಯರೆ ಬಾಡದು ಆ ರಕ್ಷಣೆ ಕೋಟದ ರಕ್ಷಣೆಗೆ ಬೋಡಾದ್ರೆ ಮೂಜಿ ಮೂಜಿ ಹೊಟ್ಟೆ ಒಂಜಿ ಒಂಜಿ ಗೋಡೆ ಅಂಚಿತನ ರಾಮ ಮಂದಿರನ ಎಂಕುಲೇನು ಅಲ್ಪ ಇದ್ದೇನೆ ಕಡೆಗೆ ಎಂಕಲ್ನ ಊರೆಲ್ಲ ಒಂದಾಸದ ಮೇರೆಗೆ ಎಂಕಲೆ ಡಿಸೆಂಬರ್ ಆಜತಾನಿ ಕುಟುಂಬ ಊರ್ನಿಡ್ದು ಬೊಕ್ಕ ಅಡಿಗೆತ್ಯ ಎಂಕಲೆ ಕರಸೆ ಬಂಡ ದಾದ ತಿಗಿಜಿ ಅಲ್ಪ ಒಂಜಿ ಚಟ್ನಿ ಒಂಜಿ ಆದ ಮಣ್ಣು ಕೊರಿಯರಿ ಐನು ಎಂಕಲು ಬಂದು ತಿರ್ತು ಬಾಡ್ರಿ ಆತೆ ಕರಸೆ ಬಂಡ ಎಂಕಲ್ನ ಅಪಗ ದಯಪಂಡ ಎಂಕಲು ಪೋಣಗ 2 ಗಂಟೆ ರಾತ್ರಿ ಆಗಿತ್ತು ಪುಲ್ಯಗ ಅವಳು ಕೇಳೊಂದಿತ್ತಿನ ಒಂಜಿ ಕೆಬಿಕ್ ಉಮಾಭಾರತಿನ ಘಂಟಾಘೋಷದ ಪಾತೆರಳು ಈ ನಮ್ಮ ಪಿಜಿಂದಲಕ ಪೋಂತಿನ ಚಿಂತನ ಬೊಕ್ಕ ಕಪ್ಪು ಪೂರ ಕಪ್ಪೆ ತೋಜೊಂದಿನ ಪಾರ್ಯ ಮಾತು ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಈ ಘೋಷದ ನಟ್ಟು ಕುರುತಿನ ಚಿಂತನ ಕರಸಬೇಕು ಆತ ಜನ ಮಾತ್ರ ತೋಜೊಂದಿನಿ ಹೊರತು ಬೇರೆ ಎಂಗ್ಲಿಗೆ ತೋಜೊಂದಿನ ಆ ರಾತ್ರಿ ಆಂಡ ಅಂತ ವ್ಯವಸ್ಥೆని ಎಚ್ಚೋಕ್ ಮಲ್ತಿತ್ತೇರ ಮಂಡ ಮುಲ್ಪ ಟಿವಿದೇ ಬಾಡಿ ಅವ್ರು ಉಣಿಯರ ಜನ ದಿನಿಯರ ಜನ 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 ಬಿರ್ಕುದಿನ ತಿಂತೇರು ಮಂಡ ಇಚ್ಚಿ ಅಂತ ರೈತಾಪಿ ವರ್ಗ ಖಾಲಿ ಒಂಜಿ ಟ್ರೈನ್ ಕೇಸರಿ ತೋಜಿ ಬಂಡಾಂಡ್ ಅವುಲೇ ಧನ್ಯತಾ ಭಾವಡು ಕೈ ಮುಗಿದು ಅಂತೇಳಿ ಅಕ್ಕನ ಬೇಲೆನೆ ಕೊಡ್ತು ಅಂಚಿತ್ತಿನ ರೈತಾಪಿ ವರ್ಗ ನಮ್ಮ ಕರಸೇವೆಗೆ ಪೂರಕವಾಗಿರ್ತದೆ. ಕರ್ನಾಟಕದ್ದು ಅತಿ ಹೆಚ್ಚು ಸಂಖ್ಯೆಯಲ್ಲಿ ಹೋಗಿದ್ದೇವೆ. ಕರ್ನಾಟಕದ ಅಕ್ಕಲಂದು ಬಂಡ ಐಟ್ಲ ಭಾರಿ ಒಂಜಿ ಅಕ್ಲಿಗೆ ಭಾವವೇಶ ಬರುವಂತ ಅಕ್ಕಲಿಗೆ ಅಕ್ಕಲು ಚಪಾತಿ ಪೂರಿ ನಂಗೆ ಅವು ತಿಂದ್ರೆ ಹಾಪಿದೆ ದಯಪಂಡ ನಮ್ಮ ಬಾರಿ ಉಪ್ಪು ತಿನ್ನ ಅವಳ ಚಪ್ಪೆ ಪೂರಿಲ ಆ ಬಾಜಿಲ ಕೆರೆ ಬಟಾಟೆ ರಡ್ಡು ಮೂಜಿ ತುಂಡು ಬಂದು ರಾತ್ರಿ ಅಂಚಿತ್ತಿನ ಆಹಾರದ ವ್ಯವಸ್ಥೆಯಲ್ಲಿ ಅಲ್ಪ ಅಲ್ಪ ಮಲ್ತಿದ್ದೇವೆ. ಆಂಡಲ ಬಹಳ ಸಂಖ್ಯೆಯಲ್ಲಿ ಪೋಯಿನ ಕರಸೇವಕರಾಗಿದ್ದ ಅವರ ಕೆಲವರಿಗೆ ತಿಕ್ಕದೆ ಪೇರ ಸಾಧ್ಯತೆ ಉಂಟು. ಆಂಡ ಎಂಕಲ್ನ ಈ ಕರ್ನಾಟಕದ ಭಾಗದ ಆಹಾರದ ವಿಭಾಗದ ಉಸ್ತುವಾರಿ ಪ್ರಭಾಕರ ಭಟ್ನ ಒಟ್ಟಿಗೆ ಅಶೋಕ್ ಬಾಡಿ ನೇತೃತ್ವ ವಹಿಸುತ್ತೆ. ಐಟ್ಲಾ ಒರಿ ಕೇಸರಿ ಪಾಡೊಂದು, ಕೇಸರಿ ಮುಂಡು ತುತ್ತೊಂದು, ಕೂಲಿ ದೆಕ್ಕಲೆಕ್ಕ ಮಂದೊಂದು ಎಂಕಲ್ ತಿನ್ಪಣ ಆಹಾರವೂ ವಿಷ ಬೆರಕೆ ಮಾಡಿ ಬದಿತ್ತೆ. ಓಡಿ ಮುಟ್ಟ ನಮ್ಮ ಗುಪ್ತ ವ್ಯವಸ್ಥೆ ಇತ್ತಿನ ಬಂಡ ಬಜರಂಗದ ಅಲ್ತ ಮುಲ್ಪಾಪ ಬಜರಂಗದ ಬಂಡದ ನಮ್ಮ ಕದಲ ಗೊತ್ತಿಚ್ಚ ಸಂಘ ಮಾತ್ರ ಒಂಜಾತ್ ವಿಸ್ತೃತ ರೂಪಡು ಬೇಲೆ ಮಂತೊಂದಿತ್ತಿನ ಅಲ್ಸ ಬಜರಂಗದ ಕಾರ್ಯಕರ್ತರು ನಮ್ಮಡ ಒಂಜಿ ಪ್ರವೇಶಿಕ ಇತ್ತು. ಅವಿನಿ ಎರಡಲ್ಲ ಏರು ಕೇಂದ್ರ ಏರು ಕೇಳರ ಅದೇ ಮಾತ್ರ ದೋಜಿ ಬಂದು ಸಂಘದ ಸೂಚನೆ. ಅವಳು ಮಾತಾಡೋದ ಕೇಳಿನಾಗ ಬೇಡ ಕೂಲಿ ಅಡಿಗೆದ ಪಾತ್ರೆ ಪೋಪಣ ಸಂದರ್ಭ ಆ ಕಾರ್ಯಕರ್ತರು ಬೇಡ ಕೇಳಿದ್ರು. ಕೇಳಿನಾಗ ಆಯ್ಡ ಪ್ರವೇಶಿಕ ದಯಪಡ ಪ್ರವೇಶಿಕ ಒಲ್ಪ ಮಾಡಲು ದೀವೋಡು ಬಂದಿತ್ತು. ಅವು ಗುಪ್ತವಾದ ನಮ್ಮ 90 ಆ ಹೆಚ್ಚಿನ ಕರಸೇವೆ ಉಂಟ ಐದು ನಮ್ಮ ಪ್ರಮುಖರ ಕರುಣಾಕರ ಕಾಣ ಘಟನೆ ಮಾಡಿದ್ರು. ಬೈಕಂಪಾಡಿ ರಾಮಚಂದ್ರ ಬೈಕಂಪಾಡಿ ಪಾಡೋದು ಸರಿ ಆಂಡ ಆರು ಭಾರತದ ಬಣ್ಣ ತಡ ಅವರ ಕರುಣಾಕರ ಕಾಣ ಆ 90 ನೇತ್ರ ಆ ಘಟಕದ ನೇತೃತ್ವ ವಹಿಸಿದ ಸಹಿ ಪಾಡ್ತಿನ ಒಂಜಿ ಪ್ರಮುಖ ಪತ್ರಕವನ್ನು ರಾಜೇಶ್ವರ ತೋಜಿಪೈ ಅಂಚ ಪ್ರಮುಖರನ್ನ ಪತ್ರಕ ಪ್ರವೇಶಿಕ ನಮ್ಮ ಕೈಲಿ ಇರ್ತದೆ. ಐದು ರಾಮನ ಮಂದಿರದ ಫೋಟೋ ಒಂಜಿ ರಾಮನ ಫೋಟೋ ಮಾತ್ರ ಒಂಜಿ ಹಾಡಿದ್ರೆ ಅಲ್ಲೇ ಮಂದಿರ ಕಟ್ಟಬೇಕು ಅಂಚಿತ್ರ ಒಂಜಿ ಪ್ರವೇಶಿಕವನ್ನು ತೋಜಿಬೋದು. ಅಂಚಿನ ಪ್ರವೇಶಿಕ ಇತ್ಯಂತ ಅವರ ఆయన ವ್ಯವಸ್ಥೆ ಮತ್ತು ಅದನ್ನ ವ್ಯವಸ್ಥೆ ಅವು ನಂಗೆ ಗೊತ್ತಾಗ್ತದೆ. ದಯವಿಟ್ಟು ಅವು ಗುಪ್ತವಾದ ವ್ಯವಸ್ಥೆದ ದೃಷ್ಟಿ ಅಂಚಿತ್ತಿನ ಗುಪ್ತ ವ್ಯವಸ್ಥೆಲ ಅಲ್ಪ ಇರ್ತದೆ. ಪ್ರತಿ ಕ್ಷಣನ ಪ್ರತಿ ಘಟನೆನ ತೂಪುಣಂಚಿತ್ತಿನ ವ್ಯವಸ್ಥೆಲ ಅಲ್ಪ ಇರ್ತದೆ. ಜೆಪ್ಪೆರೆ ಜೆಪ್ಪುಣಂಚಿನಗಳಿಗೆ ಭಾರಿ ಮಲ್ಲ ಒಂಜಿ ಟೆಂಟ್ ಬಾಡ್ದು ಐಟ್ ಬೈ ಬಾಡ್ದು ಐಟ್ ಜೆಪ್ಪುಣಂಚಿನ ವ್ಯವಸ್ಥೆ ಇರ್ತದೆ. 92 90 ಬಹು ಕಷ್ಟವಾದ ಆ ರಡ್ಡಲ ಯಾದವನಗಳ ಆ ಒಂಜಿ ಕ್ರೂರತೆ ನಡುಟು ಪೋದು ಬೈದು ಐಟ್ಲ ಬಿರಾಯಿ ತೋರ್ತೊಂದು ರಡ್ಡು ಜನ ರಡ್ಡು ಸರಿ 92 ಪೋದಿನ ಮುಲ್ಪಲ್ಲೆ ಅಂಚಾದ ಆಣಿದ ಘಟನೆ ಇಂಚ ಹಿರಿಯಾಕನ ಪಾತ್ರದ ಮಿತ್ತ ನಡ್ತದ ಅವಿಡ್ದು ಪಕ್ಕ ಬಣ್ಣಗ ಎಂಗ್ಲಿಗೆ ಉಲ್ಲ ಬಣ್ಣ ಗೊತ್ತಾಯ್ತು ಯಾರು ಬಣ್ಣಕ್ಕೆ ಬಣ್ಣಗ ರೈಲು ಬಣ್ಣ ಎಂಗ್ಲಿ ಜತ್ತ ಜತ್ತದ ತೂಣಗ ಟ್ರೈನ್ದ ಅಬೆದ ಇಬೆದ ಇಟ್ಟು ತೂ ತೋಜುಂಟು ನಿಂಗೆ ದಯಪಂಡ ಮೂರು ಭಾರಿ ಗಲಾಟೆ ಆದಿತ್ತು ಕುಡ್ಲಾಗ ಭಾರಿ ಕೋಮ ಗಲಾಟೆ ಆದಿತ್ತು. ಎಂಕಲು ಟ್ರೈನ್ ಜಪ್ಪನಾಗ ಜಲಂಧರ ಮುಗಳ ಬೇರೆ ತಿಂಗಳಿಗೆ ಇತ್ತಾರು ಬಣ್ಣ ನೆನಪಾಡು ದಯಪಂಡ ಎಂಕಲು ಪೋಪನಂತೆ ಆತರೋಡಿಲ್ಲ ಎಂಕಲ ಮುಟ್ಟೋಡು ನಮ್ಮ ನಮ್ಮ ಕೆಲಸ ಆಗ್ತಿದ್ದು ಹಿರಿಯಕರ ಸೂಚನೆ ಹೆಂಚಾಯ್ತು ನಿಕ್ಕಲ ಕೆಲಸ ಆಗ್ತದೆ ಕರಸೇವೆದ ನಿಕ್ಕಲ್ ನಿಕ್ಕಲ ಇಲ್ಲಡೆ ಪೋಲಿ ಹೊಂಟದು ಅವು ಎಂಚ ಪೋಲಿ ಎಂಚ ಏರುಲ್ಲೆ ದಾತ ದಾನ ಉಂಟಾಯ್ತ ಬಗ್ಗೆ ದಾಲ ನಮ್ಮ ಪೋಲು ನಮ್ಮ ಬದುಕದೆ ನಮ್ಮ ಸಮಾಜವನ್ನು ಕಟ್ಟೋಡು ಸೂಚನೆ ಐತ ಬಿರವಳಿತ್ತು. ನಮ್ಮ ಬಲಿವಶವಾದ ಸಮಾಜ ಕಟ್ಟ ಸಾಧ್ಯತೆ ಬದುಕದ ಸಮಾಜನ ಕಟ್ಟೋಡು ಬಣ್ಣ ಸೂಚನೆ ಐತ ಬಿರವಳಿತ್ತು. ಅಂಚಾದ ಎಂಗ್ಲು ಕೋಪಣೆ ದಾವಂತರು ಯಾಲ ದಿನೇಶರು ಕಡೆಯಕ್ಕೆ ಬಾಕಿದಕ್ಕಲು ಪೂರ ಅಲ್ಪ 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 ಚದುರಿದ ಬೇರೆ ಬೇರೆ ಓದಿನ ದಿನೇಶರು ಎಂಕ್ಲು ಟ್ರೈನ್ ಜತದ ಬಣ್ಣಗ ಎಂಗ್ಲಿಗೆ ಎಂಕಲ್ನ ಬ್ಯಾಗ್ ಓದು ಅಂತ ಒಂಜಿ ಪೊಂಚು ಕೊಡ್ಪೇರು ನಿಕ್ಲು ಈಮೆಟ್ ಪೋಲೆ ಮುಲೆ ಪೋಲೆ ಅವರು ಸಾಯ್ಬರ್ನ ಕ್ಲೀನ್ ಉಂಟು ಮುಲೆ ಪೋಲೆ ಮುಲೆ ಪೊಂಡ ನಿಕ್ಲೆ ಆಪನು ಎಂಗ್ಲ ಕಡೆಗೆ ಬೀರಿಗೆ ಬತ್ತ ಬೀರಿಗೆ ಬಣ್ಣ ರಿಕ್ಷಾಕ್ಲಿ ಏರ್ಲ ಫೈರ್ ಕಟ್ಟಿ ಆಡ ರಿಕ್ಷಾಕ್ಲಿ ಬತ್ತೇದೆ ಕೋಣಾಜಿದ ಪರಂಡೆ ಮಟ್ಟ ಎಂಗ್ಲ ಎತ್ತ ಎತ್ತಾನಗ ಆಕಲ್ 4 ಜನ ರಿಕ್ಷಾದಾಕ್ಲಿ ಒಟ್ಟಿಗೆ ಎತ್ತೇನೆ ಎಂಗ್ಲೆ 2 ಜನ ಎತ್ತಾರೆ ರಿಕ್ಷಾದ ಬೀರಿದ ಆಟೋ ರಿಕ್ಷಾ ಚಾಲಕರು ಏರಿಗೆ ಗೊತ್ತಿಜ್ಜಿ ಆ ಪುಣ್ಯ ಆದ್ಮೇಲೆ 4 ಜನ ಎಂಕಲ ರಕ್ಷಣೆ ಎಂಗ್ಲೇನಿ ಪರಂಡೆದ ಚಿತ್ರ ಕೋಣಾಜಿದ ಪರಂಡೆ ಗುಡಿಯ ಅಂಚಿತ್ತಿನ ಸಂದರ್ಭಡು ಇಲ್ಲದ ಬಣ್ಣಗ ಆ ಫೋನಗ ಮೋಣೆ ಕಪ್ಪು ಆದಿತ್ತದು ಎನ್ನ ಅಪ್ಪನ ಇಲ್ಲದ ಅಚ್ಚಿನ ಮೋಣೆ ರಡ್ಡು ಕೈಲ ಆಶೀರ್ವಾದ ಮಾಡ್ತದೆ ಬತ್ತ ಪಂಡ ಧನ್ಯತಾ ಭಾವ ಆ ಹಿರಿಯ ನಿನ್ನ ಬತ್ತೆ ಹೋಗಿ ಬತ್ತೆ ತಗೊಂಡು ಧನ್ಯತಾ ಭಾವ ಇರ್ತದೆ. ಇಂದು ಇಲ್ಲದಕ್ಕಲ ಧನ್ಯತಾ ಭಾವ ಇಡೀ ಸಮಾಜದ ಒಂದು ಧನ್ಯತಾ ಭಾವ ಆ ಅಜ್ಜಿನ ಮೋನಡಿ ತೂಯಿಲೆ ಕಾಂಡು ಸಂಘಟನೆ ನಮ್ಮ ಮಾತೆಲ್ಲ ಕೆಲವೊಂದು ವಿಚಾರ ತೇರಿನప్పుడు ವಿಚಾರದ ಮೆಲುಕುಬಾಡಿನ ಸಂದರ್ಭಗಳು ಎರಡು ಮೂಜಿ ಪುಸ್ತಕಗಳನ್ನು ಓದೋಳೆ ಖಂಡಿತವಾದ. ನಿರ್ಮಾಣಕ್ಕಾಗಿ ನಿರ್ಮೂಲನ ಪಣಿಪಿನ ಚಿತ್ರ ಒಂಜಿ ಪುಸ್ತಕ ಅಯೋಧ್ಯದ ಗಣನೆ ರಟ್ನೆ ಪುಸ್ತಕ ಆದ ಇಲ್ಲ ಓದೋದು. ಅವಿಡ್ದು ಪಕ್ಕದ ಹುಬ್ಬಳ್ಳಿ ಬಲಿದಾನದ ಪುಸ್ತಕವನ್ನು ಓದೋದು. ದಯಪಂಡ ನಂಗೆ ಆತ್ಮಸ್ಥೈರ್ಯ ಕೊರಪುನ ಚಿತ್ರ ಪುಸ್ತಕಲೇನು ಆನಿದ ಘಟನೆಯನ್ನು ಆ ಪುಸ್ತಕಗಳಲ್ಲಿ ಪಾಡ್ತೇವೆ. ಅಂಚಾದ ನಮ್ಮ ಮಸ್ತಕ ತೊಂದರೆ ಪಾಡಾದ ಆ ಪುಸ್ತಕಗಳನ್ನು ಓದೊಂದು ವಿಚಾರಧಾರೆಯಲ್ಲಿ ನಮ್ಮ ದುಂಪೊಯಿ ಜಯ ಖಂಡಿತವಾದುಂಟು. ಇನ್ನಿತ ದಿನ ನಮ್ಮ ಜೀವನದ ಬರ್ಪುನ ಮಾಡೋದು ಖಂಡಿತ ಇನ್ನೀತ ಅಶೋಕ್ ಸಿಂಗಾರ್ಜಿನ ಚಿತ್ರ ಹಿರಿಯಾಕಲು ನಂಗೆ ಪಾಡನ ಪಜ್ಜೆ ಉಂಟು, ಹಿರಿಯಾಕಲ ಮತ್ತು ಆಶೀರ್ವಾದ ಉಂಟು. ನಮ್ಮೊಟ್ಟಿಗೆ ಕಡೆ ಪಂಡಿತ ಜಲಂಧರ ಮಾಸ್ಟರ್, ಆ ಜಲಂಧರ ಮಾಸ್ಟರ್ನ ಚಿತ್ರ ಹಿರಿಯಾಕಲ ನೇತೃತ್ವ ನಮ್ಮಡುಂಟು. ಅಂಚಿತ್ರ ಮತ್ತೆ ಹಿರಿಯಾಕಲು ನಮ್ಮೊಟ್ಟಿಗೆ ಇಚ್ಛೆ ಅಕ್ಕಲನ್ನ ಈ ಸಂದರ್ಭ ನೆನೆತೊಂದು ನಮ್ಮ ಇನಿಕೊನ್ನ ಚಿತ್ರ ಇಂಚಿನ ನಮ್ಮ ಸನ್ಮಾನ ಇದ್ರಂಡು ಅವು ನಮ್ಮ ಇಲ್ಲದ ಕಲಿಗಳ ಸಂತರು ನಮ್ಮ ಒಟ್ಟಿಗೆ ಕೆಲಸ ಮಂತ್ರ ಹಿರಿಯಾಕಲಿಗಳ ಕೊರ್ನಂಚಿನ ಗೌರವ ಪಣ್ಣಂತು ನಮ್ಮ ಅವರು ಕಲ್ಪನೆ ಮಂತ್ರ ರಾಮನ ಮಂದಿರೋಡು ಭವ್ಯ ರಾಮ ಮಂದಿರ ನಿರ್ಮಾಣ ಆದ ಆ ರಾಮನ ಆ ಪೂಜಾ ಜಾಗಿಡ್ ಕೊಲ್ಲದು ಐಟು ಬೊತ್ತಾಯಿನ ಆರತಿ ಬೆಳಗದು ಆ ಆರತಿದ ಬೊಲ್ಪು ಮೂರ್ತಿಗೆ ಬೋರ್ನ ಆ ಮೂರ್ತಿದ ಬೊಲ್ಪು ನಮ್ಮ ಹೃದಯ ಹೃದಯವನ್ನು ಬಿತ್ತೇಡಪಟ್ಟது. ಆಯ್ತ ಮುಖಾಂತರ ರಾಷ್ಟ್ರ ಭಾರತ ಮತ್ತೆ ಜಗದ್ವಿಖ್ಯಾತವಾದ ಜಗದ್ಗುರುವಾದ ಮೆರಡು ಬಣ್ಣದ ಈ ಮೂಲಕ ಪಾತ್ರ ಕರಸೇವಕರನ್ನ ಪಾತ್ರಕ್ಕೆನ್ನಾಗ ಅಮೇತ ರೋಮನ್ನು ಪೂರ ಸತ್ತ ಜೊತೆ ಪ್ರತಿಯೊಂದು ಕರಸೇವಕರೆಲ್ಲ ವಿನಂತಿ ಬಯ್ಯದ ಕಾರ್ಯಕ್ರಮ ಪ್ರತಿಯೊಂದು ಘಟಕದ ಕಾರ್ಯಕ್ರಮ ಭಾಗವಹಿಸಿದೆ ನಿಖಲ ಅನುಭವ ನಮ್ಮ ಪಟ್ಟು ನೋಡು. ಜೊತೆ 1528ನೇ ಇಸುವಿದ ಬೊಕ್ಕ ಆಯ್ನ ಹೋರಾಟ ಇದು 1980 ಬೊಕ್ಕ ವಿಶ್ವ ಪರಿಷತ್ ಸಂಘದ ಮಾರ್ಗದರ್ಶನ ನೇರವಾದ ಹೋರಾಟ ಕೈಗೆತ್ತಿಕೊಂಡು ಈ ಸಂಘಟನೆ ಈ ರಾಮ ಮಂದಿರ ಬೋರ್ಡದೇ ಪುಟ್ಟುಂಡು ಬಜರಂಗ ದಳ ಸಂಘಟನೆ ಪುಟ್ಟೊಂದಿನೇ ರಾಮ ಮಂದಿರದ ಹೋರಾಟ ಬೋರ್ಡದೆ. ಜೊತೆ ಈ ಟೈಮ್ ವಿಶ್ವ ಪರಿಷತ್ ಬಜರಂಗ ದಳದ ಕಾರ್ಯಕರ್ತರು ಆದುಲ್ಲ ಬಂದಿರ ಮಸ್ತ್ ಖುಷಿ. ಪೂರ್ಣಮದ ಪೂರ್ಣಮಿದಂ गति का नाम है राम, थमने ठहरने का नाम नहीं। राम सृष्टि की निरंतरता का नाम है। भगवान श्री राम के जन्मस्थान पर यह दिव्यतम भव्यतम मंदिर राष्ट्र मंदिर होगा। ये अयोध्या के समभाव ममभाव का संदेश समूचे